ಯಕ್ಷತೆಲಿಕೆ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಸುಂದರಾಂಗ ಸುಕಲಾನ್ವಿತ ಶುಭ ಚರಣ ಕಟಿಶೋಭಿತ ವ್ಯಾಳ ಸುಬಂಧನಾಬ್ಜಸಕ ಕೋಟಿ ಸದೃಶ ಕಿರಣ ಆಬ್ಜಸಕ ಕೋಟಿ ಸದೃಶ ಕಿರಣ ಆಬ್ಜಸಕ ಕೋಟಿ ಸದೃಶ ಕಿರಣ ಚಂದನಾಯಕ ಚರ್ಚಿತ ಸುಮನೋಗರ ಮಹಿಮಾ ಬುಧಿ ಶುಭಕರ ಚಂದನಾಂಗ ಚರ್ಚಿತ ಸುಮನೋಗರ ಮಂದಗಾಸ ಮಹಿಮಾ ಬುದ್ಧಿ ಶುಭಕರ ವಾರಣ ವದನ ತ್ರೈಲೋಕ್ಯ ಸುಮೋಗನ ವಾರಣಾಸ್ಯ ವರದಾಯಿಕ ಸನ್ಮುತ ನಾರದಾದಿ ಮುನಿವಂದಿತ ಪದಯುಗ ವಾರಣ ವದನ ಗುರುಗಣಾಧಿಪತಿಭ್ಯೋ ನಮಃ. ಪಾಲಯ ಮಾಂ ಶರ್ವಾಣಿ ಶಂಕರಿ ಪಾಲಿಪುರಭಯ ಭವಾನಿ. ಪಾಲಯ ಮಾಂ ಶರ್ವಾಣಿ ಶಂಕರಿ ಪಾಲಿಪುರಭಯ ಭವಾನಿ. ಶರ್ವಾಣಿ ಶರ್ವಾಣಿ ಶಂಕರಿ ಪಾಲಿಪುರಭಯ ಭವಾನಿ. ಶಂಕರಿ ಪಾಲಿಪುರಭಯ ಭವಾನಿ. ಶರ್ವಾಣಿ ನೀಲಕಂದರ ಸತಿ ಪಾಲಿಸು ಸನ್ಮತಿ. ಸತಿ ಪಾಲಿಸು ಸನ್ಮತಿ ಪಾಲಿಸು ಸನ್ಮತಿ. ಬಾಲಕ ಎನ್ನಯ ಬಾಳ ಬೆಳಗೋ ನೀಲಕಂದರ ಸತಿ ಪಾಲಿಸು ಸನ್ಮತಿ. ಬಾಲಕ ಎನ್ನಯ ಬಾಳ ಬೆಳಗು ಪಾಲಯ ಮಾಂ ಶರ್ವಾಣಿ ಶಂಕರಿ ಪಾಲಿಪುರಭಯ ಭವಾನಿ. ಪಾಲಿಪುರಭಯ ಭವಾನಿ.
கலித பேரோடுள்ளே சென்னை சங்கமாறிடு பிலித்தையே சோடொந்தோ புதரு ஊரு ஊருடோ பிலித்தையே சா பிலித்தாயே சடுந்தோ புதரு ஊரு ஊருடோ ஊரு ஊருடோ சென்னை சங்கமாறிடு பிலித்தாயேசா பிலித்தையே சோடொந்தோ புதரு ஊரு ஊருடோ பிலித்தாயே சோடொந்தோ புதரு ஊரு ஊருடೋ ಅಕಾಲೆತ ಮರ್ಲೆ ಅಕಾಲೆತ ಮರ್ಲೆ ಆಟ ಕೋಲ ನಿಚ್ಚ ತೂವೊಡು ಆಟ ಕೋಲ ಕಲೆತ ಮರ್ಲೆ ಆಟ ಕೋಲ ನಿಚ್ಚ ತೂವೊಡು ಪುಳಿ ಪ್ರಾಯಡುಲ್ಲೆ ನವಳು ಅಪ್ಪೆ ಮೋಗಿಡೋದು ಕಲಿತ ಬೇರಡುಲ್ಲೆ ಚೆನ್ನೈ ಸಂಕಮಾರಿಡೋ ನೀರೇ ಮಿತ್ತು ಮಾಡೋಡು ಈ ಸರ್ತಿ ಮಾತ್ರ ಯಾರು ಅಂಚತ್ತಯ್ಯ ಈ ಸರ್ತಿ ಮಿತ್ತು ಬುಂಡ ಬರ್ಪಿ ಸರ್ತಿ ತನ್ನಾತಿಗೆ ಬುಂಡ ಅವು ಇಂಚ ಮರೆ ಬರ್ಪಿ ಸರ್ತಿದ ಬುಕ್ಕ ಆಲೋಚನೆ ಅಲ್ಪ ಅಂಚ ತೆರೆ ನಾಕು ದನ ಅಂತೇರು ಇನಿತ್ತ ದಿನ ಸುದಿನ ಸುದಿನ ಅತ್ತಿ ಸುದಿನ ಸುದಿನ ಎಡ್ಡೆ ದಿನ ಅಂಚ ಇನಿ ಪೊರ್ಲುಡು ಬೊಂಡ ಎಲ್ಲದ ಬಗ್ಗೆ ಎಲ್ಲ ಆಲೋಚನೆ ಅಲ್ಪ ನಮ್ಮ ಕೋಡೆ ದಿವಸ ಇನಿ ಬಾತ್ತಾರೆ ಎಲ್ಲದ ಬಗ್ಗೆ ಮಂಡ್ಯ ಚಾಲ್ತಾರೆ ನಿಗಂಟು ಗೊತ್ತುಂಡವು ಒಳ್ಳೆ ಕೆಲವು ಮುಟ್ಟಾಣಗ ಆಲ ಅಂದೆ ಫುಲ್ಲು ಅಂಡ ಇನಿ ಒಂಜಿ ಪೊರ್ಲುಡು ಬೋಡಯ್ಯ ಅಂಚ ಪನ್ನೀರ ಮಾತ ಕೆಲ ಮಕರ್ ಮಲ್ಪುಣಿ ಆಗದಾನೆ ಆಯ ಆಟದ ಮರ್ಲಿ ಆಯ ಕಂಬಳದ ಮರ್ಲಿ ಮರ್ಲೆತ್ತವು ಪಾತೆರಗು ಮರ್ಲಿ ನೆನಪಿಲಿ ನಿಜವಾತವು ದಾದ ನಮ್ಮ ತುಳುನಾರ್ದ ಕಲೆ ಐತ ಬಗ್ಗೆ ನಂಗೆ ಉಮೇದು ಬೋಡು ಅಭಿರುಚಿ ಒಂಜಿ ಅಭಿಮಾನ ಬೋಡು ಅಂಚ ಮತ ಬುಕ್ಕ ಪಂಪುಣಗಳು ಸಾರ ಪಂಪಿ ನಮ್ಮ ಮಾತೆಗಳ ಕೆಬಿಗೊರ್ರ ಆಪುಂಡ ಪಣ್ಣಗದಾದ ಚೆನ್ನೈ ಆಯ ಒಂಜಿ ಆಟ ಬಿಡು ಪೂಜೆ ಚೆನ್ನೈ ಆಯ ಕೊರ್ದಾಟ ಒಬ್ಬನ ಕಮ್ಮಿ ಆತು ಚೆನ್ನೈ ಎತ್ತಿ ಅವು ಊರು ಬೇತೆ ಚೆನ್ನೈ ಏನು ಚೆನ್ನೈ ಬೊಕ್ಕ ಎಣ್ಣೆಲ್ಲ ಪರಿಚಯ ಕಮ್ಮಿ ಎನ್ನ ಅಪ್ಪೆನ ಮಾತೆಲ್ಲ ಪರಿಚಯ ಸಂಕಮಾರ್ದು ದುಗ್ಗಕ್ಕೆ ಕೆಲವರು ದುಗ್ಗಮ್ಮಕ್ಕ ಆರ್ನ ಮಗೇತಿ ಎಗ್ಲ ಇರುವೆರು ಜೋಕುಳು ಎನ್ನ ಸ್ಥಿತಿ ಅಲ್ಲ ಒಂತೆ ಆವು ತೋಜುನು ಎನ್ನ ಮಿಗ್ಗಿನ ಅವಸ್ಥೆ ಫಂಡದ ಮುನಿ ಸುಖಾಯ್ತು ಹುಷಾರುಂಗಿ ಕಂಡ ಬಟ್ಟೆ ಹುಷಾರುಲ್ಲಿ ಅವು ಹೆಚ್ಚಾದೆ ಎಂಕಿಂಚಾಯಿ ಆಯರ್ ಧ್ಯಾನ ಒಂದು ನಮ್ಮ ಒಂಜಿ ಜಾತಿ ಕಸಬು ಮೂಡ್ತೆ ಮಲ್ಪುನು ಕಲಿಮಾರ್ನು ಐತೊಟ್ಟುಗು ಮತ್ತ ಇಂಚಿನ ಆಟಗು ಬೋಪುಣಿ ಕೂಟವು ಬೋದು ಕೆಬಿ ವರ್ಪುಣಿ ಒಂತೆ ತಾಳ ಮದ್ದೊಲಿ ಮತ್ತ ಕುಳ್ಳುಣಿ ಬಾರಿ ಮರ್ಲಿಂಗ್ ಅವು ಮಂಡೆ ಈ ರಡ್ ಜನ ಗಲಾಟೆ ಅಲ್ತೊಂಡ್ ಬಿರತಿ ಅವು ತೀಯರ ಬಾರಿ ಗುಸಿ ಆಬಿಡಿ ಅಂಜಿ ಮುರಾನಂಜಿ ಕಡೆ ತಾಳ ಮದ್ದೊಲಿಟ್ಟು ಅವು ರಾವಣಿಲ ರಾಮೇಲ ಜೋರ್ ಆಯ್ನಿ ಬಾಗ ತೆರೆಗೆ ಇಲ್ಲಡೆ ಬೋದು ಮೀದು ಬತ್ತದೊಳಿ ಆತು ಬರ್ತು ರಡ್ಡು ಜನ ಪಾತೆರ್ದಿನಿ ಪಾಪ ಆರು ಮಣದನ್ನ ಮಂಡೆ ವೆಚ್ಚೋಡು ಕುಲೋ ಒಂದು ಕುತ್ತ ಮಾತಿರಲ್ಲಿ ಹೆಚ್ಚು ತೂ ನಿತ್ತೇರು ಜೋರ್ ಜೊತ್ತಂಡು ಯಾನ್ ಹಾಕೊಂಡಿರ್ ನಿನ್ಗೆ ಮುಖ ತುಪ್ಪೆ ಪಿದೈ ಬತ್ತು ಅಂತ ತನಗಳು ಒಟ್ಟು ಬಚ್ಚಿ ರಜೆ ಇದೀನಿ ಒಂದು ಹತ್ತೊಂದು ವಿಶೇಷ ಕಲೆ ಅಂದಪ್ಪ ಆಟ ಲಂಚಾಣಿ ಆಟೋ ಎಂಕು ಖುಷಿ ಆಪಣೆ ಓದ್ತೀನಿ ಅಗ್ಲು ಬತ್ತದ ಲಾಗಿ ಬೇರತಿ ಅಂದು ಗಡಂಗ್ ರಡ್ಡೆ
ಏನ್ ಕೌ ಗಡಂಗ ರಡ್ಡಿಂದೇ ಗಣ್ಣಿ ಏನಟ ಕಳಿತ ಒಂಜೆ ಗಡಂಗತ ಅಂಚ ಯಾನ್ ಎಂಕ್ ಖುಷಿ ಆಪಣಿ ಆಗ ರಡ್ಡುಂಡೋಡ ಗಡಂಗ ಅಂಚ ಎಂಕ ಅವ್ರ ಖುಷಿ ಆಪಣಿ ಹೊರಡ ಎಂಕ ದಿಂಜ ಹೊರ್ದು ನಲಿಪುಣ ಹೊರ್ದು ಬೇಜಾರ ಏತ್ ನಲಿಪುಣಿ ಅವು ವಾ ಏಸೊಂದಿಗೆ ಅಂತೇನ ಬಿಡ್ರಿ ಬಾರೆ ಒಕ್ಕಡೆ ಜಿಲ್ಲ ವಾ ಏಸಲ್ಲ ತೆಂಗು ದಿಂಜ ನಲಿಪೆರಲ್ಲಿ ಅವು ಕೆಲವರಿಗೆ ಒಂದೊಂಜಿ ರುಚಿ ಅಭಿರುಚಿ ಕೆಲವರಿಗೆ ಪದಗೆ ನೆಂಜು ಮರ್ಲು ಕೆಲವರಿಗೆ ಅರ್ಥಗೆ ಮರ್ಲು ಕೆಲವರಿಗೆ ನಲಿಪುಣ ತೂಪುಣನೆ ಮರ್ಲು ಐಕದುಲ್ಲ ಇತ್ತ ಆಟ ತಗಲ ಬುದ್ಧಿ ಅಂತ ಕೇಳ್ತೇನೆ ಕೆಲವು ಯಕ್ಷಗಾನ ವೈಭವ ಪದ ಮಾತ್ರ ನನ್ನ ಕೆಲವು ಯಕ್ಷ ನಾಟ್ಯ ವೈಭವ ನಲಿಪೆರ ಮಾತ್ರ ದಾಲ ಬಾತೆರ್ರೆ ಕೊಡು ಅವು ನಿಜವತ್ತ ಅವು ರಗಾಲೆ ಒಂಜರೆ ಗಲಿಗೇಟ್ ಪೂರ ಮುಗಿತ್ತು ಓಪೆರ ನಾಲ್ ಜನನು ಒರೋನೆ ತುಯ್ಯರಾಪುಂಡು ಬೊಕ ಒಂಜೊಂಜಿ ಮೇಲೆ ಡೋರಿ ತಿಕ್ಕುಣತ ನೆಟ್ಟಣ್ಣ ಮಾತ ಮಲ್ಲ ಮಲ್ಲಗಳೇನು ತುಯ್ಯರಾಪು ದಿಟ್ಟೆ ಯಾನು ಆಟ ಕೂಟದ ಸೇವಾತೇನು ಎಣ್ಣ ಇಲ್ಲದ ಮಂಡೆ ಚೆಂಕೋತಣ್ಣ ಈತು ಬರ್ತಾನ್ ನಾನೆತ್ತ ಗಡಂಗು ಬೋದು ಖಾಲಿ ಮಾಡ್ದು ಬರೋಡು ಅಮ್ಮ ಅವತ್ತನ ಚಿರಿಬಿರಿ ಅಲ್ಪರು ಆಂಡೆ ಎರಡ ಮನ್ಪಿನ ಸಮಸ್ಯೆ ಒರಿ ಉಳ್ಳೆ ಪುಣ್ಯಾತ್ಮೆ ಜಬದರ್ಥ ಸಂತಾನ ಜಾಗ ಪನ್ನಗ ಅನ್ಪಿ ಒರ್ಂಬಗೆತ್ತಲೆ ಒರ್ಂಬರೆಕ್ಕೆತ್ತಲೆ ಪಾದ್ರಾಡರ ಮುಟ್ಟ ಆನ ಸುದ್ದಿ ಆಯಲಕ್ಕುಜಿ ಜೆತ್ತನ ಜೆಪ್ಪುಣ್ಣಿ ಎರಡ ಅನ್ಪಿನಿ ಎನ್ನ ಬಂಗಂಕೋತ ಒಯ್ಕ್ಲುಂಟೆ ಆನ ಮರ್ಲು ಪೂರ ವಿರ್ಪಾಯನ್ ಬರಡೆ ಈ ಸರ್ತಿ ಯಾನ್ ಎಂಚಿನಂತೋ ಜಾವಡು ಬುದ್ಧನಾ ನಿನ್ನ ಗೆಪ್ಪು ದೀಪೆ ಸುರು ಮಲ್ಪುಣಗನೆ ಎತ್ತು ಬರ್ತಾಂಡು ಕೂಡ ಉಂತಾಲೆ ಉಂತಾಲೆ ಅಂಪನ್ ಗಟ್ಟೆಡು ಉಂತಾಲೆ ಅಂದ ನಂತುರುಡು ಉಂತುನೆ ಮಕರ್ ಯಾರಿಗೆ ಮಾಡ್ಪುಣ್ಯ ಮಕರ್ ಮಕರ್ ಮಾಡ್ಪ ಮಕರ ಉನ್ನತ್ತು ಏನ್ ಪಾತೆರೆ ಸರಿ ಆಪುಜಿಂದ ಎಂಕ್ ಮಕರ್ ಮಾಡ್ಪ ಮಕರ ಉನ್ನತ್ತು ಮಕರ್ ಯಾರಿಗೆ ನಿನ್ನ ಅಮ್ಮ ಬಗಲ್ ಅಹಂಕಾರೋಗು ಸಣ್ಣಿ ಮೀದ್ಯಾರೆ ಅಹಂಕಾರೋಗೆ ನಮ್ಮಗೆ ಮಕರ್ ಮಾಡ್ಪ ಏನ್ ಪೊಗ್ಗುನಾಗ ಮುಕುಲ್ಲ ನೋ ಬನೊಂದುಳ್ಳೇರಿ ಇತ್ತೆ ನೋ ಬನ್ಪುಣತಿ ಬುಕ್ಕ ಪೋನಾಗ ದಾಲಲ್ಪ ಕೊರ್ನಾಗ ಬನ್ನಿ ನೋ ಒಂದು ಬುಕ್ಕ ಮರ್ಲುಂಡ ಮಾತಾಡಲ ಎಂಬೆನ ಕತೆಗೆಂಡ ವಿಟ್ಲಾಡು ತೊಂದುಗೆನ್ನ ಪುತ್ತೂರು ಗಾಡಿ ಬೋರ್ಡ್ ಆ ತೊಡ್ತ ಅರ್ವಂಡರ್ಗೆ ಅವು ಕಬಕ್ಕ ಕಾಣತ್ತೇನೆ ಇಂಬೆನ್ ಪತ್ತೊಂದು ಎನ್ನ ಮೆಗ್ಗೆ ಈ ಮಕರ್ ಮಲ್ಪೊಡ್ಚಿ ಏಕ ಬೆರಳು ತೋಜಾವಚ್ಚಿ ಬೆರಲ್ ತೋಜದೆ ಬುಕ್ ಎಂಜಿನ ತೋಜಾವಡ್ಯ ಬೆರಲ್ ತೋಜದೆ ಬಾತೇರ್ ಬುಕ್ಕ ಹಾರ್ ತೋಜದ ಬಾತೇರ್ ಅಪ್ನ ಐನ ಅಂಚನೆ ಬಗಲ್ ಬುಕ್ಕ ತುಲೆ ಮೀ ಎನ್ನಾತೆ ಏನಾರ್ದು ಒಂಜಿ ರಡ್ಡು ಸೆಲ್ಯ ಒಂಜಿ ಜವಾಬ್ದಾರಿ ಮನ್ ಮೆಜ್ಜಿ ಪೂರ ಒರಿಯೇ ಬೆನೋಡಿ ಈ ಬೆನೋಡು ಬೆನೋಡು ಬೆನಮುಳು ಬೇಲಗಿತ್ತನೆ ಬೇಲಗಿತ್ತನೆ ಅತ್ತನ ಬುಕ್ಕ ಮಕರ್ ಮಲ್ಪ ಮಕರ್ ಒಂಜಿ ನೆನೆಪುದಿಲಂಬಿಯ ಈ ನಮೂನೆ ಈ ಮಕಾರ್ ಮಲ್ತಂಡ ನಿಕ್ ಜನ್ಮೋಡು ಮದಿಮೆ ಒಂದು ಮದಿಮೆ ಅಂಡಲ ನಿಕ್ ಕೊಡಿಪ್ಪಂದು ಕೊಡಿತ್ತಂಡಲ ಇಕ್ ಬಾಯಿ ಬರಂದು ಬೆಚ್ಚೋರ್ ಸಾಪ ದೀಪನೆ ಬೆನ ಸಾಪ ಮುಟ್ಟು ದೈವಲೆಗೆ ಅವು ದೇವರಿಗೆ ಗಡಿಬಿಡಿ ಅಪ್ಪಡು ಮೆಂಚಿನ ಬಗುಳಿಲ್ಲ ಯಾರು ಹೋದಾತಿ ಹೋವೇರಾತು ಸುಲಭಡು ಬೊಕ ಮಕಾರ್ ಮಲ್ಪೋರು ಮಕಾರ್ ಮತ್ತೆ ಒಂಜಿ ಚೂರು ಫಲ ಇವ್ರಿ ಬೆಂಪಿ ಒಂಜಿ ಮೂರ್ತಿಗೆ ಬಾರ್ ಪೂಜೆ ಒಂಜಿ ಗಡಂಗಡು ಬತ್ತು ಕುಳ್ಳುಂಡ ಕಲಟೆ ಓಡೆಂಬೆ ಈ ಬೆನ್ಪುನಿ ನಿಕ್ಕ ಆಟ ಕೋಲ ನೇಮಂದು ದುಯಾಂಡ ತನಿಕ್ ಅವು ಅಂಡಲ್ಲ ನಿನ್ನಲೆಕ ನಿಂಗದ ಬಲಿ ವರ್ಪು ಜತ ನಿಂಗುನೆ ಬಂಡನ ಒಂಜಿ ಚೂರು ಬರ್ಪೆ ದಾನೆ ಅಪ್ಪುಂಡು ಪೋಯ್ನ ಇಟ್ಟ ಗಲಟೆ ಮುರನಿ ಸಂತೆಗೆ ಪೋತೆ ಮುಂಚಿಗಾನ ಯಾರಂದು ಮುಂಚಿ ಬೈದಿಜೆ ಸಣ್ಣಿಮಿರಡೆಗೆ ಪರ್ದು ಗಲಟೆ ಬೆನವಳು ಖಾಲಿ ಎನ್ನ ಅಮ್ಮನಂಜಿ ಪುದರ್ ದುಗ್ಗಮಕ್ಕನ ಮಗೆ ಎಂದು ಮಾತ್ರ ಬಿಡ್ತೇವೆ ಮನದ್ದಾನಿ ಗಡಗಡು ಬತ್ತು ಮನೊಂದುಲ್ಲಿ ನಿನ್ನ ಮೆಗ್ಗೆನ ಮೂಕು ಮುಸುಟ್ಟು ಕೋಟೆ ಪೊಡಿಯಾತ ಎಂಚಿನ ವಾತೇರು ನಿಂದು ಇಂಬೆ ದಾದ ವಾತೇರು ತಿಂದಾಗಲಿಲ್ಲ ಅಂದಾಜಾತಿ ಇಂಬೆ ಮುಮ್ಮು ಅನ್ನಲ್ಲ ಆಗಬೆಚ್ಚಾತನಿ
ಬಾಸೆ ಜನ ಮಕರ್ ಮಲ್ಪೊಡ್ಚೆಂಕ್ ಬೊಕ ಮರ್ಯಾದೆ ಬಲ ಗಡಂಗು ಬಲ ಓಡೆ ಬರೋಡು ಗಡಂಗು ಬತ್ತ ಬೇರೆ ಅಲ್ಪ ಗಡಂಗ ಕೆಂಚಿನ ಬೇರೆ ಮೂಡ್ತಾವಲ್ಲ ಎಂಕ ಕಾಸ್ಕೋರು ಓ ಕಾಸ್ಕೋರು ಏರ್ ನಿನ್ನ ಅಮ್ಮೆ ದೆತ್ತಿಯಾರ ಕೊಡ್ತೇವೆ ಕಾಸು ದೆತ್ತಿ ದಿನ ಎಂಕ ಕೊರಡು ಎಜ್ಜಿ ಬೇರೆ ಅಲ್ಪಡು ಇಜ್ಜಿ ಬಂದ ಎನ್ನ ಅಪ್ಪನ ಮಲ್ಲ ಮಗೆ ಅಂದು ಎಲ್ಲಿ ಮಗೆ ಅನ್ನತ್ತ ಅಂದು ನಿನ್ನ ಅಧಿಕಾರ ಎಂಕ ಜಂಬೆ ಜಂಬೆ ಇಜ್ಜ ಮುಖ ಎಂಜಿನ ತರೆಕಾಯಿ ಬರ್ತಾತ ನೋಡಿ ತರೆಕಾಯಿ ಬಾರ್ದೆ ನಿಕ್ ಬೇರೆ ಒಂಡೆ ದಾಯ್ತಂದು ಗೊತ್ತು ಈಗ ಎಂಕ ಆವಡ ಇನ್ನು ದುಡ್ಡು ಕೊರ್ಲಿ ನಿಕ್ ಕೊರ್ಪುಜಿ ಬುಕ್ಕ ಬಾತೀರ ಈ ಒಂಜಿ ದಿನ ಬೇರೆ ಮಲ್ತು ತೋಜಾವ್ ಬಂಗ ಹೊತ್ತಾಪು ಎಂಕ ಕಾಸ್ಕೊರ್ಮೆ ಇತ್ತೆ ನಿಕ್ ಕಾಸಿಗೆ ಸಣ್ಣ ಎರಡು ಬೇರೊಂದಂಟು ದಾಯ್ತಂದಲ್ಲ ಗೊತ್ತುಂಡ ಎಂಚ ಪಾತೆರ್ನಂದು ಗೊತ್ತುಂಡ ಪೆದಂಬ ಪರ್ನಕ್ಲು ಪರ್ದನಗ ದಾಯ್ತ ಬಾತೇರು ಗೊತ್ತ ಜಗಳ ಬೆ ಅಂತ ಗೆಪ್ಪುದಿ ನಿಕ್ ಬೇರೆ ಅಲ್ಪೇರ ಗೊತ್ತುಂಡ ಹೆಂಗ್ ಗೊತ್ತಿತ್ತು ಬೇರೆ ಆಪುಣಿ ಎಂಚಿನ ಗೊತ್ತುಂಡು ಅಗಲ್ಡ ಅಣ್ಣ ದಮ್ಮಯ್ಯ ಅಣ್ಣ ಇನ್ನ ದಮ್ಮಯ್ಯ ಬಣ್ಣ ಆಪುಜಿ ಜನಕ್ಕಳು ಕಂಡ ಬಸ್ಸೆ ಬೀಸಾತೇರನ್ನೈತೆ ಎಂತ ಬೇರೊಟ್ಲ ವ್ಯತ್ಯಾಸ ಮಲ್ಪೋಡು ಹೆಚ್ಚಿನ ಮಾರ್ಯ ವ್ಯತ್ಯಾಸ ನಮ್ಮ ಬೇರ ಮಲ್ಪನಿಟ್ಟು ಹೊಸತ್ತು ಸಾದಿನಾಡೋಡು ಎಂಚಿನ ಹೊಸತ್ತು ನಮ್ಮ ಗಡಂಗದ ಎದುರು ಈ ಸರ್ತಿ ಬರೆದು ಬಾಡ್ಗ ನಮ್ಮ ಗಡಂಗಲ್ಲಿ ಕಲಿಗುಡಿಯಲು ಬರುವವರಿಗೆ ವಿಶೇಷ ರಿಯಾಯಿತಿ ಸುಮಾರು ನಮ್ಮ ನಾವೇತು ಬೋಡವು ಗಡಂಗೊಂಡು ಏತು ಗಾವ್ ಮಕಾರ್ ಮಾಲ್ಪಡ್ತು ಮಾರ ಆರ್ಬಣ್ಣೆ ಆರ್ಬನ್ ಪೇರಿ ನಿಕ್ಕು ಸಾಯದ್ಯಾ వాళ్ళక్క ఇది బెద్రగోడు బొక్క ಎಂಚಿನ ವಿಶೇಷ ಊರ್ದಾಕ್ಲ ಎಂಚಿನಲ್ಲ ಬಾನಾಡು ಇಲ್ಲದಾಕ್ಲ ಮಕಾರ್ ಮಲ್ಪನ ಆಂಡ್ ಇತ್ತು ಎಂಚಿನ ವಿಶೇಷ ಎಂಚಿನ ವಿಶೇಷ ರಿಯಾಯಿತಿ ನಮ್ಮೇಟಿ ರಿಯಾಯಿತಿ ಕಲಿಟ್ಟು ಇತ್ತೆ ತುಳ ಕಡಿತನ ಕಡಿತ ಹೊಡ್ದಂಡ ದಾಳ ತುಚ್ಚೋಡು ಅವ್ವತ್ಯ ಶೇಕಡ ಇಷ್ಟು ಕಡಿತ ಅಂಚನ ಕಡಿತದಲ್ಲ ತುಳ ಕಂಬಳಿ ಮಾರು ನಾಕುಂಡ ಚೊರೆ ಅಲ್ಪೇರ ಆಪುಂಡು ಅಲ್ಲ ಅಂದ ಕುಂಟು ಮಾರು ನಾಕುಂಡ ಚೊರೆ ಅಲ್ಪೇರ ಆಪುಂಡು ಬುಡು ಮಣ್ಣದ ಕರ ಮಾರು ನಾಕುಂಡ ಕೂಡ ಚೊರೆ ಮಲ್ಪೇರು ಅಂದ ನಿಖಲ್ನ ಗಡಂಗಡಿ ಚೊರೆದ ಇದ್ದಿಮೆ ನಿಖಲ್ ಕಮ್ಮಿ ಮಲ್ಪೋರ ದಾಯ ಕಮ್ಮಿ ಅಲ್ಪಡು ಮಲ್ಪೋಡು ಮಾತೆಟ್ಲೊಂಡ ಇಟ್ಲ ಪೋಡು ಬೆನ್ನಂಬುಡ ಗಡಂಗ ಕಂಕನೆ ಉರ್ರಾಗಿ ಕಂಕನೆ ಮುರ್ಜಿ ನಮ್ಮ ಬರೆದು ಬಾಡ್ಗ ಎಂತ ನಮ್ಮಲ್ಪ ಕಲಿ ಬರಿಯಾರೆ ಬರ್ಪೇರತ ಬತ್ತನೆ ಸುರುಟು ನೂದೆತ್ತ ಕಲಿ ಬರೋಡು ನೂದೆತ್ತ ಕಲಿ ಪರಂಡ ಒಂಜಾರ ಕರಿದಾಯ್ ಬುಕ್ಕ ನಮ್ಮಂಬ್ಯಾಗ ಇರ್ನೂದೆತ್ತ ಕಲಿ ಧರ್ಮ ಕೊರ್ಪ ಎನ್ನೊಂದು ಕಲಿತ ಗೊತ್ತಿಗೆ ಹೋಯ್ದೇವಿ ಸದ್ಯ ಒಂದು ನೂದೆತ್ತ ಕಲಿ ಬರ್ದ ಒಂಜಾರ ಕರಿತಾಗ ಇರ್ನೂದೆತ್ತ ಕಲಿ ಧರ್ಮೋಗು ನಮ್ಮ ಏರ್ದಿದೆ ಐದು ಕಾಸು ಏರ್ ನಿನ್ನ ಸಿದ್ದಮ್ಮೆಯವರು ಪುಡಿ ಸಿದ್ದಮ್ಮೆತ್ತ ಇಟ್ಟು ಬರೆದು ಬಾಡ್ರಂಡು ನೂದೆತ್ತ ಕಲಿ ಬರೋಡು ರಡ್ಡು ಜನ ಮಲ್ಪೋಡು ಕಲಿ ಬರ್ದು ರಡ್ಡು ಜನ ಮಲ್ಪೋಡು ಬುಕ್ಕ ಈ ರಡ್ಡು ಜನ ಬತ್ತದು ನೂದೆತ್ತ ಕಲಿ ಬರ್ಪೇರ ಮುಕ್ಕುಳು ರಡ್ಡು ಜನ ಮಲ್ಪೇರು ಕುಡಾಕಲ್ ಬರ್ಪೇರು ಅಂಚನೆ ಇಂದು ರಡ್ಡು ಕಾರ್ ಇಂಚ ಜನ ಮಲ್ ತೊಂಪೋಪೇರು ಇಂಚ ಜನ ಮಲ್ ತೊಂಪೋಪೇರು ಅಪ್ಪಗ ನಂಕ್ ಬೋಡೈ ನಾತು ದುಡ್ಡು ಆಪುಂಡ ಮುಖ ಗಡಂಗ ಬಾಕಿಲ್ ಬರ್ದು ಬಲಿಪುಗ ಪೂರ ಬುದ್ಧಿಲುಂಡ ಅಬ್ಬೋ ಯಾನ್ ಸುಮಾರು ಕಂಕನೆ ಹೊಡ್ತೆ ಕುಟಲ ಗಡಂಗ ಬಾಕಿಲ್ ಬರ್ದು ಬಲಿಪುಗ ದುಡ್ಡು ಆಯ್ಬಿಟ್ಟು ಕಾಂಡತ ಬುಕ್ಕ ಬಿರೋಲ್ ಗಡಂಗ ನನ್ನಲ್ಲ ಉಂಡು ಜನ ಮಲ್ಪೇರೆ ಕೇನು ಜೇರತ್ತ ಅಜ್ಜಿ ಅವಂಡಾಗ್ಲೇ ಕೆಲವರಿಗೆ ಆಸೆ ತೋಜಾಡ ಐಕ ಆಸೆ ಬಿಟ್ಟ ಅವಡು ನೂದು ಜನ ಮಲ್ತನಾಗ ಒಂದ್ ಎಲ್ಲಿಯ ಕಾರ್ ಕೊರ್ಕ ಇರ್ನೂತ್ತೈವ ಜನ ಮಲ್ತನಾಗ ಮಲ್ಲ ಕಾರ್ ಕೊರ್ಕ ಒಯ್ತ ಕಾರು ವಾ ಕಾರು ನಂಗೆ ಅಸಲಾವಾ ಕೋರಿದ ಕಾರ್ ಬೇ ಆಯ್ತು ಕೋರ್ದಡಿ ಎಲ್ಲಿಯ ಕಾರು ಮಲ್ಲ ಕಾರು ಉಂಡು ಎಲ್ಲೇ ಬಂಡ ಗಂಟು ದಾಡಿ ಉಂಟ ಮಲ್ಲ ಬಂಡ ತುಡೆ ತಲ್ಪಡ್ದು ಕಾಡ್ತು ಕೊರ್ಕ 500 ಜನ ಮಲ್ತನಾಗಿ ಇಡೀ ಕೋರಿಯ ಕೊರ್ದು ಬಿಡ್ತ ಕೋರ್ದ ಕ್ರಯ ಗೊತ್ತುಂಡ ಏತುಂಡು ಕಟ್ಟದ ಕೋರಿ ಬುರ 2,000-3,000 ಉಂಡು ಮಾರಾಯ ಕಟ್ಟದ ಕೋರಿದ ಚಿತ್ರ ಮಾತ್ರ ಬೇ ಕೊರ್ನಗ ಒಂಜರ್ತ 100 ಬದ ಬಲ್ದು ಕೋರಿ ಕೊರ್ದು ಬಿಡ್ಕ ಆಂಡತ್ತ ಚೊರೆ ಮಲ್ಪೆರೆದ್ದಿ ಚಿತ್ರ ಬಡ್ನೆ ಪಂಚಾನಿ ಕೋರಿದ ಕೊರ್ನಗ ಬಲ್ದು ಕೋರಿಗೆ ಚೂರು ಮಜಿ ಪೂಜಿತು ಕೊರ್ದು ಬಿಡ್ಕ ಉಂದುಲ ಪಂಚಾನಿ ಆವುಲ ಪಂಚಾನಿ ಆಂಡತ್ತ ಯಪ್ಪಾ ಮುರ್ಕವನ ಮಾತಾ ಯೋಜನೆ ಅಂದಿತೆ ಕಾರು ಬುಕ ಇಡಿ ಕೋರಿ ಈ ತೆಡೆ ಅವಡ ಬೇರೆ ಆಪಡ ಬೇರೆ ಆಪುಜಿ
ಈ ಇಂಚು ಗಡಂಗಡಿ ಕಲಿ ಮಾರಿ ಈ ಯಾನಿ ಪೆದ ಮೈಟ್ ತರ್ಟಿ ಪಾಡುವೆ ಛೀ ಕಕ್ಕೆಲ ಸುರು ಹೌ ಎಂಚಿನ ಬೇ ಕಲಿ ಕಲಿ ಮಾತ್ರ ಅವಳು ಬೇತದಲ್ಲ ಈ ಕಾರ ಮಡಲ್ದ ತರ್ಟಿ ಮಾರೆ ಆ ತಟ್ಟಿ ತರ್ಟಿ ಅತ್ತು ತಟ್ಟಿ ತರ್ಟಿ ಅವೇ ಈ ಬಣ್ಣ. ತಟ್ಟಿ ತಟ್ಟಿ ತರ್ಟಿ ತರ್ಟಿ ಅವೇ ಬಾಡಲ್ಲ ಮುಡ್ಡೆದ್ದು ಬಾಳ್ಗ ಅವೇ ಈ ಪೆದ ಮೇಟ್ ಕಲಿ ಮಾರ್ನಾಗ ಯಾನಿ ಪೆದ ಮೇಟ್ ಚಟ್ಟಿ ಕಲಿ ಗಡಂಗ್ರ ಐತಲ್ಲ ಇರಲ್ಲ ಚಾ ಮಾರ್ಬೇಡ ಬಾಸೆ ಜನ ಏನನ್ನ ಪಾತೆರ್ರೆ ಬಿಡೋಡು ಬಿಯಾ ಈ ಮಕ್ಕರ್ಯರಿಗೆ ನಿನ್ನ ಅಹಂಕಾರಗೂ ನಿನ್ನ ಅತ್ತೆ ಯಾಕೆ ಅತ್ತೆ ಒಳ್ಳೆ ಕಲಿತ ಕೈತಲ್ಲ ಚಾ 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 ಅದು ಏರ್ಕೇನು ಮಾರೆ ಚಾಕಾನ್ ಮಲ್ಪೆ ಮಾರ ಓ ಈ ಚಾಕಣ್ಣನಾಗ ಬಲ್ಪಂಡಿ ಚಾಕಾನ್ ಚಾಕನ್ ಒಂದೇ ಜನ ಚಾಕಾನ್ ಡೆಂಜಿನ ಮತಕ್ಕೇನು ಕೋರ್ ರೊಟ್ಟಿ ಬೇನ ಕೋರ್ ರೊಟ್ಟಿ ಕೋರಿ ತೊಲ್ಲುದು ಕಾಜಿಪ್ಪು ಮಾಡ್ತದು ಕೋರ್ ರೊಟ್ಟಿ ಕೋರ್ ರೊಟ್ಟಿ ನೀರ್ ದೋಸೆ ಬುಕ್ಕ ಎಲ್ಲಿಡಿ ಮಲ್ಲಿಡಿ ಬುಕ್ಕ ಜಂಚಿನ ಎಲ್ಲಿಡಿ ಎಲ್ಲಿಡಿ ಮೇ ಎಲ್ಲಿಡಿ ಗಡಂಗದಾಯ ಮಾರ ಗಿಣ್ಣಲ್ದು ಮೈ ಪೇರತ ಎಲ್ಲಿಡಿ ಎಲ್ಲೇ ಇಡ್ಲಿ ಎಲ್ಲಿಡ್ಲಿ ಬುಕ್ಕ ನೀನನ್ನು ಏನಾರ್ದು ಬಲ್ಲಿ ಮಾರ ಎಲ್ಲಿಡಿ ಬಂಡ ಗಿನ್ನಾಲ್ದು ಮೈಪುಣ ಮಲ್ಲಿಡ್ಲಿ ಬಂಡ ಬಟ್ಟಲ್ಡಿ ಲೋಟೆಡ್ ಮಾತ ಮೈಪುಣ ಆಯ್ತು ಬುಕ್ಕ ಅಪ್ಪೆ ಒಯ್ತು ಮಾತ ಮೈತು ಕೊರ್ಪೇರು ಮಾತಾಕೊಣತ್ ಮಾರ್ಗ ಅಪ್ಪೆ ಒಯ್ತು ಮೈತು ಕೊರ್ನೇನು ಪುರ ಮಾರು ಮಾತ ಮಾರ್ಗ ನನೊಂಜಿ ಸೇಸೊಂಡು ಬಣ್ಣಲ್ಲಿ ಇಟ್ಕೊರಿಯಂದ ಬಣಲೇನೆ ಮಾರ್ಗ ಬುಕ್ಕ ಕಲ್ತಪ್ಪ ಕಲ್ತಪ್ಪ ಮಲ್ತು ಮಾರ್ಕ ಓ ಅಲ್ತಾಪು ಕಲ್ತಪ್ಪ ಅಲ್ತಾಪ ಎಂಚಿನಲ್ಲ ಮಾರ್ಗ ಬುಕ್ಕ ಒಂಜಿ ಸೇಂಡು ಎಂಚಿಡ್ದು ಚಾಕಾನ್ ಮಲ್ಪುಜಾ ಚಾಕಂಡ್ ಬತ್ತನ ದುಡ್ಡು ಮಾತ ಎಂಕ್ ಎಂಚಿಡ್ದು ಕಲಿ ಮಾರು ಜನ ಕಲಿಟ್ಟು ಬತ್ತನ ದುಡ್ಡು ಮಾತ ಎಂಕಿ ಯಾಂದ ಅವಳು ಕುಳ್ಳುನಿ ಈ ತೋರ್ಸ ಅಂದೆ ಮುಳ್ಕುಳ್ದೀನಿ ಈ ಮುಳ್ಳು ಧರ್ಮ ಕುಳ್ಳೆ ನಿಕ್ಕ ಕಾಸದ ಏನ್ ಕೊರಡ್ ಮಾರೆ ಇಂದ ಈ ಬೋರ್ಡ್ ಅಂದ ಬಿರಲೇರಗೆ ನಿನ್ನ ಅಮ್ಮಗ ತೋಜವ್ ನೈ ಮೊಕ ಇಂದ ಏನಾಡ ಮರ್ಲಿಗೆ ಹೊಡ್ತಾರ ಈಲೆಂಡ ಎನ್ನಾತಿಗೆ ಗಡಂಗಡಿ ಪೋಂಡಗ ಈ ದಾಲಜಿ ಮರತಲಿ ಈ ತಟ್ಟಿಪಾಡು ಚಾಕನ್ ಮಾರು ಗಡಂಗದ ವಿಷಯ ತಂದೆ ಆಗುತ್ತೆ ಒಂಜಿ ಮುಕ್ಕಾಲ್ ಗೋರ ಮುಜ್ಜಿ ಕಾಸ್ತಾಯ ಈ ಎರಡಾತೇರ್ನಿ ಮಣಿಪಾದ ಹುಲ್ಲು ಅಂದ ಬೋರ್ಡ್ ಅನ್ನು ಈ ಅಮ್ಮಡ ಬದುಕೇನು ಅಮ್ಮ ಬಂದಿರ ಅರ್ಧ ತೂರಿ ಏನಡ ಪಾತ್ರ ಏರ್ಮೆ ನಿನ್ನ ಅಮ್ಮ ಏರ್ಮೆ ನಿನ್ನ ಅಮ್ಮನ ಗಡಂಗ ಹತ್ತಮೆ ಎನ್ನ ಅಮ್ಮೇರ್ನ ಗಡಂಗ ಬೋಕ ಅಯ್ಯಪ್ಪ ಎಂಕ ಅಮ್ಮ ಬೇತೇನೆ ನಿನ್ನ ಅಮ್ಮೇರ್ಲ ಎನ್ನ ಅಮ್ಮೇರ್ಲ ಒಂಜೆ ಎನ್ನ ಅಮ್ಮೇರ್ನ ಗಡಂಗ ಬೋಕ ನಿನ್ನ ಅಪ್ಪೆಂಜಿ ನೆನ್ ಮಾಡ್ಪುನು ಆರ್ ಬಣಂದೆ ಕೊರೆ ನಿಕ್ 6 ಇಂಚಿ ನೆನ್ ಮಾಡ್ಪುನು ನಿಂಗ ದೇರ್ಲ ಬಲಿ ಬರ್ತದ ನೋಡ್ತಾರ ತೊನ್ನೆ ನಿನ್ನ ಅಪ್ಪೆಗ್ಲ ಎನ್ನ ಅಮ್ಮೇರೆಗ್ಲ ಎಂಚಿನ ಸಂಬಂಧಯ ಮಗಳು ಈ ನಾದ ಅಮ್ಮಡನೆ ಬದುಕಿ ಎಂಚಿನ ಅವಡು ನಮ್ಮ ಅಪ್ಪೆ ಅಮ್ಮೇರಿಗೆ ತಾನೆ ಅವಡು ನಮ್ಮ ಅಪ್ಪೆ ಒಂಜತ್ತ ಮಾರ ಅವೇ ನಮ್ಮ ಅಪ್ಪೆ ನಮ್ಮ ಅಮ್ಮೇರಿಗೆ ತಾನೆ ಅವಡು ಬುಡ್ಪದ ಭಾಷೆ ಜನ ಬುಡ್ಪುನತ್ ಹೆಣ್ಣೆ ಕುತ್ತಾರ ಕೊಡು ತಾನೆ ಅವಡು ನಮ್ಮ ಅಪ್ಪೆ ನಮ್ಮ ಅಮ್ಮೇರಿಗೆ ಬುಡದಿ ಅಂದ ಇತ್ತೆ ಬುಡದ್ದಿ ಮಲ್ಲೇನಾ ಅಮ್ಮೆ ಮಲ್ಲೇನಾ ಅಮ್ಮಿನಿ ಮಲ್ಲ ಅಪ್ಪಗಂಡ ನಿನ್ನ ಅಮ್ಮೇರ್ನ ಬುಡೆದ್ದಿನ ಗಡಂಗ್ ಗತ್ತು ಎನ್ನ ಅಮ್ಮೇರ್ನ ಗಡಂಗ್ ಹೆಂಗ್ ಕಾಸ್ಕೋರು ಆಂಡಲ ನಡಪ ಅವನೇನ ಹೆಂಗ್ ಗೊತ್ತು ಜಿ ನಾ ಮರ್ಲೆಲ್ಲ ಕಾತೇರು ಚಿಂಬ್ಯಾ ದೇತೊನ್ನೆ ನಡ ಕೊರು ಮೂಜಿ ವರ್ಷೋದುಂಬು ಎಚ್ಚ ಏರ್ ದೇತೊಂದನೆ ಕೊಡ್ದು ಕೊರಿಯರ ಈಪುಣೆ ಮೂಜಿ ಲಕ್ಷ ಯಾನ ಮಂಗ ನಿಕಲ್ ಪತ್ತಾದು ಮಲ್ಲ ಜನ వచ్చి ಕಾಸ್ಕೋರು ಕೊರ್ಪುಜಿದಾನೆ ಕೊರ್ಪುಜಿದಾನೆ ನಿನ್ನ ಮರ್ಲು ಬಿರ್ಪಾಯ ದಾನೆ ಮರ್ಲು ಬಿರ್ಪಾಯ ಏನಡ ಮಾತಾಡ ಚೋರಲ್ಲ ಎಂಡ ನಿಂದ ಅಂದಾನೆ ಬುಕ ಎದ್ದಾನೆ ಬೆ ಫಲಯ ಮೂಲಿ ಯಾನು ಬೆನ್ಪುಣೆ ಯಾನೆ ಬಲ ನಿನ್ನ ಕೇಬಲ್ದ ಕಂಡೆ ಗೊಂಜಿದೀವಿ ದಾನೆ ಅವು ತಿರ್ಗದ ಅಂಚನೆ ದೀವೆ ದಾನೆ ಅವು ಕೇಬಲ್ ತಗಂಡೆ
ಕೇಬಲ್ ತಕಂಡೆ ಇಂದು ಕೇಬಲ್ ತತ್ಯ ಕೆಪ್ ತಗಂಡೆ ಕೇಬಲ್ ಮೀನಿಗೆ ಇಪ್ಪಣೆ ಬಾಸೆ ನಾಲ್ಕು ನೀಲ್ ಹಾಕೋಣ ದಾನೆ ಹಾಕಂದೆ ನಿಗಂಟ ಹಾಕೋಣ ನಿಗಂಟ ಹಾಕೋ ಏನಾಡ ತಾಳ್ಮೆ ಪರಿಚಾರ ಬಚ್ಚಿ ಖಂಡಿತ ಹಾಕೋಣ ಯಾನ್ ಈತ್ನಾಡ ಮಣಿಪಂದುಲ್ದಿನ ಅಮ್ಮಾಗ ಬಿಡತ್ತೆ ಆಯ ಮರ್ಲಿ ಆಯ ನಿಂಗದ ಮರ್ಲಿಲ್ಲ ಕಾತೇರ್ಪಿ ಈ ಅಂಚತ್ತು ಮನ್ಪಣೆ ಮಾತ್ರ ಮಣಿಪಂದುಲ್ನೆ ಏನಾಡ ಒರಳ ಬಿಂಗಿರಿ ವಾತೇಳು ಚಾಡ ನಿನ್ನ ಅಂಗವಿಕಳೆಲ್ಲ ತೂವಾಯನೆ ಹಾಕೊಂಡು ನಿಗಂಟ ನಿಗಂಟ ಹಾಕೋ ದಾನೆ ಅಪಗಂಡ ರಾಜಿರ್ದೆ ದಯ ಗಲಾಟೆ ಪಕ್ಕಡಿ ಅಣ್ಣ ಈ ಎಂಕ್ ಕಾಸು ಕೊರ್ಲ ಕೊರ್ಪುಜಿ ಬಣ್ಣತ್ತ నీకు కొరియర్ ఆపుజా కొరియర్ ఆపు ఆజిన వైట్ దీల అందే తొండే ఐటెల దీపుజి నెట్టెల దీపుజి కొర్పుజి కొర్పునే ద్యా నీకంటూ కొర్పుజి బల దాని బగ్గు చూరు నిన్న చెప్తాండే దిన దానేవు పీర తిర్గదు ది వేడ ಪತ್ತದಡೆ ದುಃಖಕ್ಕೆ ಪೊರ್ತುಗೋಪುಡು ತೂದೋಯ್ ಕುರ್ತರರೆ ಬಾಳಾಂಡು ನಿಕ್ಲೇ ಪರ್ತಿನ ಮಲಡು ಮೆಕ್ಕಿ ಕುತ್ತೊಡಿಲ ಈ ಬಲಯೇ ಒತ್ತಯರು ಪೆದಿನ ಪೆನುಂದು ఆయన తిగాలేడు గుళ్ళుదు కూడా కెర్పనే ఆయన తిగలేడు కుళ్ళు నత్తే బొక్క నేను బంజిడి కుళ్ళు తిన్నాను బంజిడాల కుళ్ళుదు అందత్త అవి ఎన్నవేత ಈರ್ಲ ಬತ್ತಲೆಕ್ಕ ಹಾಕೊಂಡೆ ರೆಗ್ಗೆ ನಿಕ್ಕಿ ಹಾಕಿನದಾ ನಾವ್ಯಾ ಈರ್ಲ ಹಾಕೋಣತ ಎಂಕ ಹಾಕ್ವಾರು ಬೊಕ್ಕ ಆಯ ನಿನ್ನ ಫಲ ఆయన కెర్పన ಮಾರೆ ಈರ್ ಎಂಕ ಹಾಕೋಣತ ಹಾಕುನೆ ಹಾಕಬಾರು ಹಾಕೊಂಡೆ ರೆಗಿರ್ನ ಅನ ಮಗ ಅನ ಎನ್ನ ಅಮ್ಮಗನ ಅಹಂಕಾರಗು ನಿಕ್ಕಲ್ನ ಮಾತಾಡಲ ಬತ್ತ ಹಾಕೊಂಡೆ ಹಾಕಂದೆ ಅಯ್ಯೋ ದೇವರೇ ನನ್ನ ಜನ್ಮ ನಾಯ್ದು ಕಾಡೆ ಅದು ಹೋಯ್ದಿರ್ದತ್ತ ಎನ್ನ ಜನ್ಮ ಅವ್ ನಾಯಿ ಆತ ಉದ್ದ ಇಜ್ಜಿಯ ಇದೇ ಮಲ್ಲ ಹೆಂಗ್ ಮಾತಾಡಲ ನಾಯ್ದು ಕಡೆ ಮಲ್ಪುನು ಅಂಚಿಡ್ದ ಅಪ್ಪೆಲ್ಲ ನಾಯ್ದು ಕಡೆ ಮಲ್ಪುನು ಇಂಚಿಡ್ದು ಊರ್ದಾಕಲ್ಲ ನಾಯ್ದು ಕಡೆ ಮಲ್ಪುನು ಅಂಚಿಡ್ದು ಹೆಂಗೊಂಚು ಸರಿಗಟ್ಟದ ಕುಂಟಂಗಿಲ್ಲ ಅದ್ದಿ ಹೆಂಕ್ ಏನು ಸರಿಗಟ್ಟದ ಏಸಲದ್ದಿ ಸರಿಗಟ್ಟದ ಪಾತೇರ್ ಏರ್ಲದ್ದಿ ಓವು ಏಸದ್ದಿ ಪೂರ ಸುರುತ್ತೆ ನೀಯೇ ಬರೆಯೋಣ ಬೊಕ ನಿಕಲ ಬರೆ ಪೂಜಾರಿ ಬೊಕ ಅಂದಾತ ಸಾಯ್ತು ಏನನ್ನ ನಾಯ್ದು ಕಡೆ ಮಲ್ಪಡ್ಚಿ ಪೊಂಜವೇ ಪೊಂಜವೇ ಇತ್ತ ಅಪ್ಪೇನು ಈರ್ನ ಸಸಾರೋಡು ಈರ್ನ ಸಸಾರೋಡು ಪೊಂಜವೇ ಬೊಕೆ ನಾವು ಯಾನ್ ಪಂಜವೇ ಬೊಕೇರಿ ಯಾನ್ ಪಂಜವೇ ಬೊಕೆ ನೀನು ಸೀರಿಯಸ್ ಮಲ್ತೊಂಬ ಅಪ್ಪೆತ್ತ ಅಪ್ಪೆಲ್ಲ ಪೊಂಜವೇ ಬೊಕ ಸೀರಿಯಸ್ ಅಣ್ಣ ಅಪ್ಪೆ ಬಂಡ ಅಂಜೋ ಪೊಂಜವೇ ಅಂದ ಆಯ ಅಪ್ಪೆ ಅಂದ ಪನೋಡತ್ತ ಆಯ ಬಗ್ಲುಜಿ ಅದು ಆಯನ ನಾಳೆ ಅಂದ ಮಗ ದಾದ ಮಗ ನಿಕಲ್ ನಾವು ಅಷ್ಟೇ ಎಂಚಿನಂಡಪ್ಪೆ ಮೆಗ್ಗಿ ಬಲಾಯ ಬಂದ ಎಂಚ ಪನ ಪ್ರಪಂಚೋಡು ಹೆಂಗ್ ಗೊತ್ತುಜಿ పేర్ల నీర్ల ఇత్తలేక మోనేడు రడ్డు కన్నులు ఇత్తలేక రడ్డు కై ఇత్తలేక అంచ ఒట్టిಗೆ ಒಂಜೇ ಬಟ್ಟಲ್ದು ಉಂಡುದು ತಿಂದೊಂದು ಗೊಬ್ಬೊಡಿಪುರ పేర్ల నీర్ల పరత్ ಗಂಗಾಸರಳ ನೀರ್ಲ ಎತ್ತಲೆಕ್ಕ ಅಯ್ಯೋ ದೇವರೇ ಆಯ ಗಡಂಗದ ಉಪಿದೈ ಬರ್ಪಿಜಿ ನಮ್ಮ ಗಡಂಗದನೆ ಕತೆ ಅಂಚದ ಐತವಲ ಐಡೆ ಪಡ ನಮ್ಮ ಕಲಿತ ಗಡಂಗ ಆಯ ಕತೆ ಬಿಡ್ದು ಬೋಪುಜಿ ಆಯ ಕತೆ ತೌಲೈಡ್ ಅಯ್ಯೋ ಏರಪ್ಪ ಆಯ ಕತೆತ್ತ ಉಲೈಡ್ ನಮ್ಮ ವೈಪುಡಿರ್ಲ ಪಂಡ ಗಡಂಗದ ಕತೆ ಅಂಚಾದೆ ಮಲ್ಲಜ್ಜಿ ಅಂಡ ಒಪ್ಪ ಪುಟ್ಟಿನ ಚಿತ್ರ ಪಲಯ ಪಲ ಎಂದೆ ಅಮ್ಮ ಪಲ್ಲೆ ಪಲ ಎಂದಂಡ ಅಮ್ಮೆರಿಗೆ ಸಮಾನ ಮೆಗ್ ಆತ ಏರಿಯಾ ಪಲಯ ಪಂಡ ಏರಿ ಜಲ ಬಂಡೆ ಏರಿ ಕನ್ನಡಡಿ ಜ್ಯೇಷ್ಠ ಭ್ರಾತೃ ಡ್ರೀತ್ರ ಪಿತೃ ಯಾವ ಎನ್ನ ಎದುರು ನನ್ನ ಐನಿಕೆರು ಹಿರಿಯ ಭ್ರಾತೃ ಪಿತೃ ಸಮಾನ ಏನಿನ ಹಿರಿಯ ಭ್ರಾತೃ ಪಿತೃ ಸಮಾನ ಆಯ್ತಾ ಅಯ್ಯೋ ದೇವರೇ ಇನಿ ಮುಗ್ಗಿಜಮ್ಮ ಯಾನ ಈ ಕುಂಬು ಕುತ್ತಿಲ್ಲ ಚಿಗುರು ಮಾಡಿದ ಕಾತೊಂದುಲ್ಲ ಎಂಕ್ ಮರ್ಲು ನಿಜವಾದಲ್ಲ ಆಯ್ ಕೂಡ ಇಕ್ಕಲ ಮುಪ್ಪ ಸಲ ಹೆಣ್ಣು ಮಾರ ಮರ್ಲೆದಿಂದ ಆಯ್ ಬಂಪಿನಿ ಅಂದ್ರೆ ಈ ಎಂಜಿನ ವನ್ನಿತ್ತೆ ಆಯ್ ಬಂಡಿ ನಾನು ಹತ್ತು ಅಂಚತ್ ಮಲ್ಲ ಪಲ ಏನು ಮಂಡ ಆಯ್ ಅಮ್ಮೆರೆಗೆ ಸಮಾನ ಬೊಕ ಅಮ್ಮೇರಿ
ಅಯ್ಯೋ ಅಮ್ಮೇರ್ ಪಲಾಯಲೆಕನ ಅಯ್ಯೋ ಅಂತ ಅರ್ಥ ಮಾರ ಅಮ್ಮೇರೆ ಯಾನುಲ್ಲ ಅಮ್ಮೇರ್ ರಜೆನ ನಿನ್ನೆ ಅಮ್ಮೇರೆ ರಜೆ ಅಂಜನ ಅಮ್ಮೆ ರಜೆ ಅಂಡ ಫಲ ಅಮ್ಮೆ ಪುಣ್ಣ ಅಂಚ ಒಂಜ ಕ್ರಮ ಉಂಟ ಮಾರ ಅಂಚತ್ತು పెదమ్మి బాతర్ ನಿಕುಲ್ ರಡ್ಡು ಜನ ಒಟ್ಟಿಗೆ ಒಂಜೇ ಲೆಕ್ಕ ಇಪ್ಪೋಡು ಆಯ್ನ ಚಿತ್ರ ನಿಕುಲೆ ನೋತೊಂದುಲ್ಲಾರತ ಮೂಲು ಬೆದ್ರಾಟ್ ಏತ್ ಪುದಾರುಂಡು ಸಂಕಮಾರು ಬೆದ್ರಾಟ್ ಪುರ ಅಪ್ಪೆನ ಪುದಾರುಡು ಒಂಜಿ ದಿನ ದೆಪ್ಪಳಿ ಒಂಜಿ ದಿನ ದೆಪ್ಪಳಿ ಹೋಯ್ತು ಈ ಕುದಿದೆಪ್ಪುನು ಪುದಾರ್ ಬಂಡು ದಪ್ಪೇನ ಅಂಚತ್ತಪ್ಪೆ ಇತ ಹೊರತ ಮಟ್ಟ ಖರ್ಚಿಗೆ ದಾಲೆಜ್ಜಿಲ್ಲ ಈರ್ನ ಪುದಾರುಡು ಒಂಜಿ ದಿನ ದೆಪ್ಪಳಿ ಬೇರೆಲ್ಲ ಒಂಜಿ ಬುಡ್ಡಿನ ಪೋರ ಅಪ್ಪೆ ಈ ಎಂಕಲ್ನ ಬಾರಿ ಮಲ್ಲ ಸಮಸ್ಯೆ ಆತನ ದಾದ ಮಗ ಎಂಕಂಬಿಯ ಕಾಸು ಕೊರ್ಪುಜಿ ಅಂದೆ ಆಯ್ ಬೆನ್ ಪುಜೆ ದಾಯೆ ಆಗ ನಿಂಗದು ಒಲ್ಲ ಪೋತು ಗಲಾಟೆ ಅನ್ಪೆರತ್ತ ಮರ್ಯಾದೆ ಕಡಂಗು ಬರ್ಪೇನಾ ಬರ್ಚಿ ಒಂಜಿ ಮೂರ್ತೆಗೂ ಅಲ್ಲ ಬರ್ಪೇನಾ ಅಂದೆ ಮೂರ್ತಿ ಮಲ್ಪಡಾಯ್ ನೀರು ఏంచి ನಾವು ಏನ್ ಮುರని ಗಡಂಗಕ್ಕೆ పోయే పోదాన కల్ప గలటే అయినతి ದಾನೆ ಒಂಜಿ ಜನ ಕಾಲಿ ಬರ್ಯಾರ ಬತ್ತು ಕುಳ್ಳುಂಡ ಕುಳ್ಳು ದನಗ ಕಾಲಿ ಉಂಡ ಕೆಂಡು ಕೆಂಡು ಬೆಟ್ಟಿ ಕೆಂಬಿ ಏನಲ್ಲೆತ್ತಿ ನೋ ನೋ ಬಂಡಿ ಪಾತ್ ಬರ್ತುಗ ಜನ ಲಾಕೊಂಡ್ పోయినತ ಇಂಬಿಯ ಕಾಲಿ ಉಂಡ ಕೆನ್ನಗ ನೋ ನೋ ಬಣ್ಣತೆ ಐಕ್ ಅವ್ ನಿನ್ನ ಎತ್ತನತ್ತ ಏನಲ್ಲೆತ್ತಿನ ಹೆಂಗ್ ಗೊತ್ತುಂಡು ಪರಿಹಾರ ಹತ್ತನ ಗೊತ್ತುಂಡ ಬಿಯ ಬಿಯ ಬಾಸಂದೆ ಬುಕ ಮುರಾನಿ ನಮ್ಮ ಕುಜಿಲ್ ಬುಕ ಕುಪ್ಪಿಟ್ಟು ರಡ್ಡೆ ಖಾಲಿ ದೀಪ ನಂದ ಅಂದು ಮುರಾನಿ ಆಯ ಅಮ್ಮಸರೋಡಿ ಏಪಲ ಖಾಲಿ ಬರ್ದು ಪಕ್ಕ ಓಪಣೆ ಬೇಲೆ ಓಪಣೆ ಆಯ ಬತ್ತದ ಖಾಲಿ ಉಂಟೆ ಗೆಡ್ಡೆಗೆ ಕುಕು ಅಣ್ಣಕ ಆಯ ಬೇಲೆ ದಡಿ ಪೋದಾತೀನಿ ಕುಪ್ಪಿಯ ಕುಜಿಲ್ ಅಂದ್ಕೊಂಡ್ರೆ ಅಪಜಾಗ ಬಕ ಈಲಂಜಿ ಎಂಚಿನೆ ಸರಿ ಬಾತೆರಲ್ಲ ಅಪ್ಪಜಿ ಐನೊಂಜಿ ತೋಜಾವಣೆ ಇಂದು ಅಂದ್ ಸರಿ ಬಾತಾರೆ ರೆಂಕಾಜಿನ ಅಂದಾಯ್ತ ಸೈಪುನೆ ಪಕ್ಕಡೆಲ್ಲ ಬೊಕ ಮಕರ್ ಯಾರಿಗೆ ಮಲ್ಪನಿ ಏರಿಯ ಮಕ್ಕರ್ ಮಕರ್ ಮಲ್ಪಾರಿ ಈರ್ಲ ಈರ್ನ ಹೋಗು ನೆಮ್ಮ ಯಾನಿ ತಾಂಟ ಕಾಸು ಕೊರೋಳಿ ಅಂಡ ಈ ಗಡಂಗು ಬರ್ಪೇನ ಮಾತ್ರ ಕೊರೋಳಿ ಆಗೊಂಜಿ ಈತನ ಸಂಬಳ ಹೊರ್ಪೇನ ಅಲ್ಲ ಮರ್ಯಾದೆ ಬೇನೋಡೆ ಯಾನ್ ಬೆನ್ ಪೂಜಿ ಬೆನ್ ಪೂಜೆ ಒಳ್ಳೆ ಬೆನ್ನೋಡು ಮಾರ ಬೊಕ ಬೇನಾಡು ನಿಖಲ ಸಂಬಳಲ ಬೋಡು ಬೇನಾಡನ್ನ ಮಾತ ಊರ್ದಾಕಲ್ಲ ಐನೆ ಬನ್ಪುನು ರಡ್ಡು ಜೋಕುಲು ಬುಲೇದ್ ಗರ್ಗಾಯ ಆತ ನನ್ನಲೊಂಜಿ ಮದಿ ಮೇಲೆ ಪೇರೆ ತೀರ್ದಿಜಿ ಅಪ್ಪೆ ಮದ್ಮೆ ಅಲ್ಪನ್ನ ಕುಲ್ಲುದು ನತ್ತು ಬೊಕ ನಿಖಲು ಮಲ್ಲೆ ಆತಾರಂದು ಹೆಂಗ್ ಗೊತ್ತಾ ಹೊಡತ್ತ ಎಂಕ್ಲ ಮಲ್ಲೆ ಆತ ನನೆಂಜಿನ ಲೆತ್ ಬಂದೊಂದು ಬರೋಡು ಆಟೋಗೆ ಬಂಡ್ಲೇಕ ಅಂತತ್ಯ ಮಲ್ಲೆ ಆತ ಬಲೆ ಮದ್ಮೆ ಅಲ್ಪಲೆ ಬೈಯಾಡಿರ್ಲಿ ಅಂತತ್ತೆ ಬೊಕ ಒಂಜಿ ಅಪ್ಪೆ ಆಯ್ನಲ್ಲಿ ಜೋಕಲೆ ಮದಿಮೆ ಅಲ್ಪಡು ನನ್ನ ಜೋಕಲ್ನ ಹಾವ ಬಾವ ವರ್ತನೆ ಗೊತ್ತಾವಡು ಈಗ ವಾ ಬಾವ ಅರ್ಥ ಅನ್ನ ಸರಿಗಟ್ಟಿಂಗ್ಲಿ ಮದಿಮೆ ಮಲ್ತುದುಂಡ ಈ ತೋರ್ತು ಜೋಕುಲಿ ಏತಾತು ಐನೇ ಅಲ್ಲ ಬಂದ್ಬಿಡು ಯಾನ್ ಮದ್ಮೆ ಆಪುಜಿ ಇದ್ದಿನ ಏಪ ಬತ್ತು ತೀರ್ಥ ಬಂದ್ಪೆ ಮದ್ಮೆ ಆಪುಜಿ ದಾಯ ಆಪುಜಿ ಆಪುಜಿ ದಾಯಿಗೆ ಮದ್ಮೆ అయినకలు ಕೆಲವು ನರಕಾರ್ಪಣ ತುನಗ ಮಂಡೆ ಚಾಪುಂಡಪ್ಪೆ ಏರಿ ಆತ ನರಕಾರೊಂದುಲ್ಲೇರಿ ಮಾತ ನರಕಾರೊಂದುಲ್ಲೇರಿ ಐತೆ ಆವಂದನೆ ಏನಿ ಬಚಾವತಿನಿ ಅಂಚದ ಅಲಜ್ಜಿ ಮಗ ಮದಿಮೆ ಆಪುಜಿ ದಾಯಕೇನಿ ಎಡ್ಡೆ ಮೋಕೆ ಮಲ್ಪುನ ಪೊನ್ನನೋರಿ ಮದಿಮೆ ಅಂಡ ಆಯಾಗ ದಿನಾಳ ಪ್ರೇಮಿಗಳ ದಿನಾಚರಣೆಗೆ ಎಡ್ಡೆ ಮೋಕೆ ಅಲ್ಪುನಲ್ಲತ ದಿನಾಳ ಮೋಕೆ ಮಲ್ತೊಂದು ಉಪ್ಪಟ್ ನಾಕೊಂದಿ ಪುಳಿ ಎಂಚಿನ ಉಪ್ಪಟ್ ನಾಕುನೆ ಅವು ಮೋಕೆಡ್ ಮುತ್ತ ಹೊರ್ಪುಂಡು ಮುತ್ತ ಕೊರೊಂದು ಬೊಕ ಮಲ್ಲ ಇಲ್ಲದ ಪೊನ್ನನೋರಿ ಆನೈನೆ ಮದಿಮೆ ಅಂಡ ದಿನಾಳ ಕಾರ್ಮಿಕರ ದಿನಾಚರಣೆ ಹೌದಾನೆ ಮಲ್ಲ ಇಲ್ಲದ ಪೊಣ್ಣಾತ ಮಳ ಪುಲ್ಯ ಗಂಡೆಲ್ಲ ಹಾಕದು ಮೋನೆಲ್ಲ ದೆಕ್ಕಂದೆ ಬಿಮ್ಮೊಗಂತ ಕೆಂಪು ತೊಡೆತದು ಉರ್ದ್ಯರೆ ಸುರುವಿ ಬುಕಲ್ಪ ಕಂಡನಿ ಬಾಜಂದೆ ಕುಲ್ಲ ಕುಂಟಾರ್ದುಲ್ಲ ಕಾರ್ಮಿಕರ ದಿನಾಚರಣೆ ಆತ ಬೊಕ ದಿನಾಲ ಈ ಎಡ್ಡೆ ಪೊರ್ಲುದ ಪೊಣ್ಣನ ಮದಿಮೆ ಅಂಡ ಕಂಡನಾಗ ದಿನಾಲ ಹುತಾತ್ಮರ ದಿನಾಚರಣೆಗೆ ಹೆಚ್ಚಿನ ಅಂದಜಾಪುಡ ಪೊರ್ಲುದ ಪೊಣ್ಣನ ಮದಿಮೆ ಅಂಡ ಹುತಾತ್ಮರ ದಿನಾಚರಣೆ ಮರ್ಲೆಲ್ಲ ಕಾತಿರ್ಪೆಮ್ಮ ಈ ದಾದ ಪೊರ್ಲುದ ಪೊಣ್ಣು ತಿಕ್ಕೊಡ್ದು ಮಾತಿರ್ಲ ಆಸೆ ಹೊಡೆದು ಇಜ್ಜಿಯ ಬುಡೆದ್ದಿ ಪೊರ್ಲುಪ್ಪಲ ಓಡೆಲ್ಲ ಪೋನಾಗ ಮಾತ ಜವನಿರ್ಮ್ಯಾನ ಬುಡೆದ್ದಿನೇ ತೂಪುನತ ಖಂಡನಿ ಸಾಹಿತ್ಯ ಲೆಕ್ಕನೆ ತಪಿರ ಅವ್ರದ್ದು ಬೋಪನೆ ಅಂಚ ಎಡ್ಡೆ ಪೆದ್ದುನ ಪೊಣ್ಣನ ಮದಿಮೆ ಅಂಡ ದಿನಾಳ ಮಕ್ಕಳ ದಿನಾಚರಣೆಗೆ ಆನಾಯಿ ನಾಯಕ ಐಟ್ಲ ಎಡ್ಡೆ ಪೆದ್ದುನ
ಜೋಕುಲ್ ದಿಂಜಪ್ಪತ್ತ ಚೀಪೆದ ಕೊರ್ಪುಲ್ನ ದೆಕ್ಕುಲ್ನ ಉರ್ದುಲ್ಲೊಂದು ಬೇಲೆ ಮ್ಯಾಗ ಕಂಡನ್ಯಾಗ ಮದಿಮೆನೆ ಆಯ್ತು ನಾನಾಯ್ನಾಗ ಸೊ ಸೊ ಸ್ವತಂತ್ರ ದಿನಾಚರಣೆಗೆ ಆನಾಯ್ನಾಗ ಅಂತ ಯಾನ ಮದಿಮೆ ಜಂಕ ದಿನಾಲ ಸೊ ಸ್ವತಂತ್ರ ಬೋಡು ನಿಕ್ ಸಾಧಾರಣ ಮದಿಮೆ ಮಲ್ಪೆರ್ಲ ಬಲ್ಲಿ ನೆಮ್ಮ ಮ್ಯಾಗ ಮದಿಮೆ ಮಲ್ಪಲ ಎಂಚ ಮೀತೆ ಮದಿಮೆ ಮಲ್ತರು ಅನ್ಕ ಮದಿಮೆ ಮಲ್ತದ ಕಣ್ಣಾಯ ಬಿಡದಿ ಮತ್ತೊಂಜಿ ಇಡೀ ಪಗೆಲ್ದ ಪುರ ಬೇಲೆ ಆದ ರಾತ್ರಿ ಒಣಸಾದ ಜಪ್ಪೆರ ಬೋನಾಗ ಪಜೆ ಪಾಡುವಣ್ಣಗ ಹಾಲು ಪಜೆ ಮಾಡ್ತದೆ ಪೋದಾಪುಡು ಮಕರೇರೆಗೆ ಮಾಲ್ಪುಣ್ಯ ಏರೆಗೆ ಮಕ ಅಣ್ಣ ಈ ಮದಿಮೆ ಅಲ್ಲ ಯಾನ್ ತೂಪೆ ಕಡ್ಡದಿಪೆ ಯಾನ ಮದ್ವೆ ಏನ್ ಸಾಂಗ್ ತೂಪುನ ಈ ಮದಿಮೆ ಅಲ್ಲ ನರಕಾರ್ಪಣ ಪೊರ್ಲು ತೂಪೆ ಅಂದ್ ಪೊರ್ಲು ಅವು ನರಕ ಬರ್ಪನಂದ ಆಪುಜಿ ಕಾಯಿ ಸಂಸಾರ ಅಂದ ಮಣ್ಣ ಅಂಚನೆ ಮಗ ಐಟ್ ನರಕನೇ ಇತ್ತಂದ ಅನ್ಲ ಐಟ್ ಇಪ್ಪುರನ್ ಚಿತ್ರ ಸುಖ ಒಂಜಿ ಬೇತೆ ಅಮ್ಮನ್ ತುದು ಕಲ್ಪು ರಡ್ಡು ಜೋಕ್ಲೇನ್ ಸಾಂಖ್ಯ ಏತ್ ನರಕಾರ್ ಪೇರು ಎಂಕ್ಲಿ ಇಜಿಲ್ಲ ನರಕ್ಕನೆ ಮಗ ನಿಖಲೆಗಾಲ ಒಂಚೂರು ಮಂಡೆ ಬೈದು ನಂಡ ಎಂಕಲು ಬುಲೆದಾಂದು ಗೊತ್ತಾತೊಂಡು ಎಂಕ್ ಈ ಮಂಡೆ ಹೆಚ್ಚೆಜ್ಜ ಯಾನ್ ದಾದಾಲ್ಬ ಮಾಯ ಸರಿ ಇಪ್ಪಡ ಈತು ಬ್ರಾಪಡ ಆಯೆ ಸರಿ ಉಳ್ಳೆ ಸರಿ ಇಜ್ಜಿ ಎಂದು ಈ ಬನ್ಪು ಈ ಸರಿ ಇಜ್ಜ ಅಂದ ಆಯೆ ಬನ್ಪು ಇತನೆಟ್ಟು ಏರ್ ದಾಲ ಜಾನ್ ಎಣ್ಣಾತೆಗೆ ಎಣ್ಣಾತೆಗೆ ಅನು ಉಂತಿಯರ್ ಲಜ್ಜ ಮಾರ್ರೆ ಇದಲ್ಲ ಬಗುಳ್ವನಂತೂ ಬೋಕ ಹೆಂಗ ನಿಕಲ್ ಬಾತೇರ್ನಾಗ ಬಾತೇರ್ಗ ನಾಪುನು ಹಾತ್ ವರ್ತು ಗೀಸೆ ದುಂಬಬಹುದು ಅಂದು ಬಾಲೆಗೆ ಬಡವು ಕೊಡ್ದಾನ ಎಕ್ಕದೆ ಎತ್ತಲೆಕ ಅಂದು ಅರೆ ಒಮ್ಮೆ ಗೊತ್ತುಂಡು ಮಲ್ಲಜ್ಜಿ ಮರ್ಚಪ್ಪೆ ಬುಡಿ ಮಲ್ಲಜ್ಜಿಗೆ ಬರ್ಚಿ ಬುಡಿ ಆಯ್ಡ ಬಲ್ನೆ ಆಯ್ ಗಡಂಗು ಬರ್ಪೆನೆ ಅವಳು ಕಲಿ ದಿಂಜದಿ ಬೆಲ್ಲೆ ಮಗ ಬೆಂದದು ಬೊಕ್ಕ ಸಂಬಳ ಕೇಳ ನಿಕಲ್ ಬೆನ್ಪುನರ್ ತುಂಬೆ ಸಂಬಳ ಕೇಳ ಒಕ್ಕಡ ಚೊರ ಅಲ್ಪ್ಲ ಏತೆ ಗಡಂಗ ಬಾಪುನ್ನ పోయపగా ఓడే ఇప్పుడు కలివతారు ఓ కలివతారు గలీబతాల బోడే ఇవతాల బోడే ఇవతాల ఏపల పన ఏపల ఇవర్ పై ని ఎండ బన్ పై ఏర్టాన్ పుణ్య గలిగొన్నారే నిన్న అహంకారగు నిన్న బోక ఐ పోయ కలిగొన యాన్ గన్న జాయపాడు వచ్చాదల్ రడ్జల్ల పోయి ರಡ್ಜನ್ ಲಾಂಡ ಬಲ ಯಾನ್ ಒರಿ ಪೋಯ್ ಬಟ್ಟಿಗೆ ನಿಕ್ಲು ಪಿರಾವ್ದು ನೆರ್ಪರ್ ಎಂಕ ಗೊತ್ತು ಅವು ಗೊತ್ತು ನತ ನಿಕ್ ನೆರಂದನೆ ಏರ್ ನಿಕ್ ನೆರಂದನೆ ಏರ್ ನೆರ್ಪು ನಕ್ಲು ನೆರ್ಪೆರನ್ನ ನೆರ್ಪು ನಕ್ಲಿಗೆ ದಾಯ್ತಾ ಅನ್ಪೆರಾಪುಂಡು ನೆರ್ಪುನ ಏರಿ ಪಿರಾವ್ದು ಪಾತೇರ್ನ ಏರಿ ಒಂಜಿ ಆಟದಾಡೆ ಪೋಂಡಲ್ಲ ಸುರೂಕ ಆಟದಾಡೆ ಬರ್ತದೆ ಪೊರ್ಲುಡು ಪೂಜೆ ದಲ್ಪ ಕೈ ಮುಗಿದು ಉಂತುದು ಆಟ ಮುಗಿನೇಟ ಕುಳ್ಳುದು ತೂದು ಪೋಪುನಯೇ ಏಪಲ ನೆರ್ಪುಯೆ ನೆರ್ಪುನ ಏರ್ ಗೊತ್ತುಂಡಿ ಏರ್ಲ ಎದುರು ಬತ್ತು ಇಂಚ ಬತ್ತದ ಪಾಡಿ ಏರ್ನ ಇಲ್ಲಲ್ಲಿ ಬುಡೆದ್ದಿ ಒಟ್ಟುಗು ಜಪ್ಪೆರ ಬುಡನ್ಯಕ್ಕೆ ಪಿದಾಯಿ ಜಗಾಲ್ಡಿ ಬತ್ತದ ಮಂಡೆ ಚೋಡಿ ಜೆತ್ತೊಂದು ಹಿಂದೇನು ಉರ್ದುದು ತೂದು ಐಟ್ ಒಂಜಿ ವಿಷಯ ತಿಕ್ಕನ ಐಕ್ ನೆರ್ಪು ಆಯ್ ಅಂಚ ಪಂಡೆ ಎಂಬಿಯ ಇಂಚ ಪಂಡೆ ಅಪ್ಪೆ ತೂಪುನಯ ಎಂಚಿನ ಬನ್ಪೆ ಮುಖ್ಯ ಅತ್ತಿ ಗೊಬ್ಬವ್ ನಕ್ಲು ಮಲ್ಪವ್ ನಕ್ಲು ಎಂಚಿನ ಬನ್ಪೇರಿ ಐತ ಮಿತ್ತಪ್ಪುನೆ ಖರ್ಚು ಮಲ್ಪನಕ್ಲ ಬೊಕ ಮಲ್ಪವ್ ನಕ್ಲು ಎಂಕ ಇನಿ ಮುಟ್ಟ ನೆರ್ತಿಜೇರತ್ತ ಮಾತದಿಕ್ಲ ಮುಗಿ ಬೆಟ್ಟಿಗೆ 500 ಸಾರ ಕೊಣತದಿಂಚ ಕೊರ್ದು ಅಣ್ಣ ಎಡ್ಡೆ ಮಲ್ತಾರೆ ಬಾರಿ ಎಡ್ಡೆ ಆತನ ಬಂಡದ ಪೋಪೇರಿ ಎಂಕ ದಿನಾಲ ತಿಕ್ಕೊಂಡು ಅಂದ ಕೋಡೆಲ್ಲ ತಿಕ್ಕದಿಲ್ಲ ಏನಿಲ್ಲ ಪೋಣಗ ನಮ್ಮ ಕರ್ಕೇರ್ ದಳ ಕೊರುವೇರು ಕೊರಂದೆ ಕುಳ್ಳ ಇರಿ ಎಡ್ಡೆ ಮಲ್ತಾರ ಇನಿ 6 ಕೊರ್ಪೆ ರಾಜ್ಯ ಪ್ರಶ್ನೆ ಅತ್ತೆ ಎಂಕ್ಲ ಮರ್ಯಾದಿದು ಕೊರು ಅತ್ತ ನನ್ನ ಆರೆಗೆ ಕೊರಂದೆಲ್ಲ ಗೊತ್ತಿಜ್ಜತ್ತ ನಾನು ಆರ್ನ ಪುದಾರ ಒಂಜಿ ಫಂಡ್ ದಾತಲ್ಲ ತೈ ಅಪ್ಪೆ ಹೋಯ್ ಬಲೆ ಸಂಜೆ ಬತ್ತ ಖಾಲಿ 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 ಈ ಎನ್ನೊಟ್ಟಿಗೂ ಬರ್ಪ ನಮ್ಮ ಇರುವ 30 40 60 ಎಂಚಿನ ನಿಕಲು ಮಲ್ಪೇಡ್ ಮೀನನ್ನು ಲೆಪ್ಪುನ್ನ ಕುಂಟುಜ್ಜಿಂದ ದಾಯ ಮಂಡೆಚ್ಚ ಮಲ್ಪ ಮಾರೇ ಎಂಕ್ಲನಲ್ಲ ಮಾತ ಮಿತ್ತಿಡ್ದು ಮಾತ್ರೆಂದ ಪಚ್ಚದ ಕೆಂಪುದ ಮಾತ ಗಿಲಿ ಗಿಲಿ ಉಲ ಹಿಡ್ದು ಪರಿಕಾಟೆ ರೇಪು ನಿಬಲ್ಲ
ಬಲ ದಾಲಾಪುಜಿ ಎನ್ನ ಉಲಾಯಿ ಪರಿನಾನ್ಲ ಉಂಡು ಮೆನ ಉಲಾ ಹಿಡ್ದಿಲ್ಲ ದಾಳದ್ದಿ ಯಕ್ಷತೆಲಿಕೆ ಸಂಜೆಯ ಗಾಳಿಗೆ ಹೂ ಬಿಡುವ ಸಂಭ್ರಮದ ಕರೆ ಬೇರಿಡುವ ಕನಸಿಗುಲಿಯುವ ಕಾತರವ ನಾ ಕಂಡೆ ಗಮನಿಸೋ ಕಣ್ಣಿಗೂ ತುಂಬ ಚಂದ ವಿಸ್ಮಯ ಗುರುತಿಸೋ ನೆನಪಿಗೂ. ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜೀವ್ ಶೆಟ್ಟಿ ಶೋರೂಮ್ ಇಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು? ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ. ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ. ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ, ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ ಎಲ್ಲಾ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು. ಯಕ್ಷತೆಲಿಕೆ
ಜೋರ್ ಮಾತ್ರ ಇತ್ತೆ ಬಲ ಬಲ ಮೊದಲೇ ಕಲ್ತು ಜಾಗುತ್ತೆ ಆಂಡಪ್ಪು ಆಂಡಪ್ಪು ಕಣ್ಣಲ್ಲೇ ಬಾ ಇಷ್ಟೂರು ಬಾರಿ ಕುಂತ್ಲೆ ಬಾ ಅಪ್ಪೆ ಕುಸಿಟ್ಟು ಬಾತೀರಿ ಅಪ್ಪೆ ಯಾನೀರ್ನ ಮೋಕೆದ ಮಗೆ ಅಯ್ಯೋ ಎನ್ನ ಪುತ್ತೋಲಿ ಬಂಗಾರ ತೆಪ್ಪ ಇರಿ ಏನ್ ಕೊಂಚ ಮುತ್ತ ಕೊರ್ಲಿ ಪೊಂಜೋಗ್ಲ ಮುತ್ತ ಕೊರಿಯರೆ ವರ್ಗೂಜಿ ಅವಂಚನೆನ್ನ ನಮ್ಮ ಎಲ್ಲೆಪ್ಪುನಗ ಬೊರ್ಚು ಬೊರ್ಚು ಬಂಡಲ್ಲ ಏತು ಪೊನ್ನುಲು ಬತ್ತು ನಂಗೆ ಮುತ್ತ ಕೊರ್ಪುನು ಒಂದು ಜೋಕ್ಲೆಂತುದು ಆ ಮುತ್ತ ಕೊರ್ಪುನು ಮಲ್ಲಾಯ್ ಬುಕ್ಕ ಬೋಡು ಬೋಡು ಬಂಡಲ್ಲ ಒಂಜಿ ಪೊನ್ನುಲ್ಲ ಕೊರ್ಪುಜ ಈ ಎಂಕ ಇಷ್ಟ ಬೋಡು ನಾಪುಂಡು ಏರ್ಲ ಕೊರ್ಪುಜ ಪೋ ನಿಕ್ಕಿಷ್ಟ ಎಂಕ್ಲೆಗ ಬಾರಿ ಕಷ್ಟ ನೀನು ಬರೋದು ಅಲ್ಲ ಮಗ ಈತ ಏಪಲ್ ಹೊರ ಬರ್ಪಣಿ ಇನ್ನೆಂದು ಶುರು ಆತ ಯಾನ್ ಏಪಲ್ ಯಾನ್ ಎತ್ತ ಕಲಿಗೊಣಪಣ ಇನ್ನು ಆಯ್ಕೊನಾಡು ಅಂದ ಮಗ ಎಂಚಿನಪ್ಪ ಈತ ನಮ್ಮ ಮುಲ್ಪರ್ದು ಬೆದ್ರ ಮುಟ್ಟ ಬೋಡು ಬೋಡು ಅತ್ತ ಕಲಿ ಬತ್ತೊಂದು ಕಲಿ ನೀರನ್ನ ತುಂಬೋಡತ್ತ ಮಗ ಅನ್ನೆ ತುಂಬಿ ಏ ನಾನು ಇನ್ನಿ ಶುರು ಆತ ಏನ್ ಏಪಲ್ ತುಂಬುಜ ಏಪಲ್ ಒರಿಯಾಗ ಬಂಗಾಪುಂಡ ಪಾಪ ನಿಕ್ ಒರಿಯ ತುಂಬಿಯಾರೆ ಬಂಗಾಪುಂಡ ಒರಿಯ ತುಂಬೋಡ್ ಚೆನ್ನ ಅಂಚ ಬೋಡಿಯ ಜೋಕುಲು ಬಂಡ ಅಂಚ ಬೋಡು ಈ ಅರ್ಧ ಮುಟ್ಟ ತುಂಬು ಅರ್ಧರ್ದು ಕಪ್ಪೆ ತುಂಬು ಈ ಡ್ರೈವರ್ ಪುಣ್ಯ ಸುಧಾರಿಕೆ ಎಂಕ ಕಷ್ಟ ಪೂಜ ಕಷ್ಟ ಎಂಡ ಬಂತೇರಿ ನವನಿ ಸೆಟ್ರಿ ತುಂಬ್ಯಾರ ಮತ ಪೋಯರ್ ಬಲ್ಲಿ ನಿಕ್ಕೊಂಜಿ ಚೂರು ದೈವ ದೇವರ ಒಂಚೂರು ಮುಟ್ಟಾಪೇರಿ ನನ್ನ ತುಂಬುನ ಮತ ಉಂತಾಲ ಬಂತೆ ಏರೇ ನಿಕ್ ಈ ನಮ್ಮನೆ ಪಡ್ದು ಚೊರೆ ಮಾತೆ ಈ ದೈವ ದೇವರೇ ಕೊಂಚ ಪ್ರಾರ್ಥನೆ ಮಲ್ಪನಲ್ಲ ಅಕಡೆ ಅರ್ಥವ ಒಂಜಿ ಪ್ರಾಯಗ ಬತ್ತನ ಅಪ್ಪೆ ಮಗ ಯಾನು ಪ್ರಾಯೋಗ ಬತ್ತನ ಅಪ್ಪೆತ್ ಪ್ರಾಯ ಆಯ್ನ ಅಪ್ಪೆ ಪ್ರಾಯ ಆಯ್ನ ಅಪ್ಪೆನೆ ಪ್ರಾಯೋಗ ಬತ್ತನ ಪೊಣ್ಣು ಆಂಡ್ ಎನ್ನ ಇತ್ತನಾತ ದಿನ ನನ ಉಂಡು ಪಂಡ್ರಂಡ ಮಗ ನಿಗಂಟಪ್ಪ ಅಂದ್ ಆಯ್ಜ ಮರತ್ತ ಲೆಕ್ಕ ಎಲ್ಲನ ಎಲ್ಲಂಜ ಬೂರ್ದು ಒಪ್ಪುನ ಚಿತ್ರ ಮರತ್ತ ಲೆಕ್ಕ ಯಾನು ಐಕಿತ್ತೆ ದಾನೆ ಅನ್ಪೊಡನ್ ಎಂಕ್ ತುಂಬರ ತೀರು ನಮಗ ಬೊಕ ನಿಕ್ಕಲು ರಡ್ಡು ಜನ ಏರಲ್ಲ ಒರಿ ತುಂಬುಲೆ ಮಗ ಇಚಾಲ್ ಅರ್ಧ ಮುಟ್ಟೆ ಹಾನ್ ತುಂಬ ಅರ್ಧದ್ದು ಕೈ ತುಂಬ ಅರ್ಧ ಈ ತುಂಬನ ಅರ್ಧ ಯಾನ್ ತುಂಬ ಏತ ಮಣ್ಣದ ಕಡ್ಡು ನಿಂಚ ನಮ್ಮ ಅರ್ಧ ಅರ್ಧ ಮಲ್ಪುನು ಮಂಡೆಗೆ ಪಾಡ್ಲೇ ಬೊಕ್ಕ ಕುಜಿಲಿ ನೀವು ಓಡೆಗೆ ಪಾನ್ ಪುಜಿ ಬೊಕ್ಕ ದಾದಾನ್ಲ ಐನ ಅರ್ಧ ಬೇರೆ ಅಬ್ಡ ಅರ್ಧ ಮುಟ್ಟ ಈ ಅರ್ಧ ಸಾದಿ ಮುಟ್ಟ ಈ ತುಂಬು ಅರ್ಧ ಸಾದಿ ಯಾನ್ ತುಂಬು ಈ ಸುರುಟು ತುಂಬು ಯಾನ್ ಬೊಕ್ಕ ತುಂಬೆ ಮನಸಾಂಡ ಮನಸಾಂಡ ಹಚ್ಚಲಂಡೆ ಅವ್ವ ಬುಜ್ಜಿ ತುಂಬೋಣ ಅರ್ಧ ಆಂಡ ಆಯ್ ತುಂಬೆ ಮಗ ಯಾನ್ ಬೊಕ್ಕ ತುಂಬನು ಆಂಡೆ ಆಯ್ ಬೊಕ್ಕ ತುಂಬೆ ಗೆತ ತುಂಬೇನ ಈ ತುಂಬು ಸರಿ ಮಿದು ಏಂಚಿನಪೆ ಮಿದು ಏಂಚಿನ ಈ ನಿಗಂಟು ತುಂಬುವತ್ತ ಮರೆ ತೂಕಪ್ಪೆ ಮನಸಾಂಡ ಮನಸಾಂಡ ತೂಪು ನೆಂಜಿನ ಬರ್ಚಿ ಬರ್ಚಿ ಹೌದಲ್ಲ ಬರ್ಚಿ ಬಲ ತರೆ ಕೈದಿಲ್ಲ ನಿನ್ನ ಅತ್ತ ಮಾರೆ ಮೇನನ ಆನತ್ ಬಕ ಎನ್ನ ತರೆ ಕೈದಿಲ್ಲ ಎಡತ್ತ ಕೈ ಅತ್ಯ ಬಲತ್ತ ಕೈದಿಲ್ಲ ಅರ್ಧರ್ಧ ಕೈ ಅಂತ ತುಂಬುವೆ ಅರ್ಧರ್ಧ ಕೀರ್ ತುಂಬಾರು ಈ ಇಂದ ಬನ್ಯ ಈ ತುಂಬುವ ಯಾನ್ ತುಂಬು ಈವನ್ ಯಾನ್ ತುಂಬುವ ಮಾರೆ ಆಂಡಿ ಆಂಡತ್ತ ವಾ ಚೊರೆ ಬಂಜೋ ಮಾರೆ ಕರ್ಮ ಮಿತು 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 ಮಿತೆ ಓಡೆಗ್ಯ ಮಿತ್ತುವಲ್ಲ ಬಣ್ಣತ ಮಿತ್ತು ನಿನ್ನ ಅಮ್ಮ ಡ್ಯಾಡೆತ್ ಬೊಕ ನಿನ್ನ ಅಮ್ಮಾಡೆ ಒಡಿ ದೆತ್ತ ಮಿತ್ತು ಬೋಗನ್ನಿ ಮಾರೆ ಒಂತೆ ತಪ್ಪೆ ಒಂದು ಅಪ್ಪೆ ಯಾನ್ ತುಂಬೆ ಬುಕ ಈರ್ ಜನ ಇದಲ್ಲ ಎಡ್ಡೆನೆ ಆಂಡಿ ಈ ರೂಪು ತುಂಬಿನ ಎಡ್ಡೆನೆ ಆಂಡ ಮಗ ದಾಯ ಗೊತ್ತುಂಟು ಇತ್ತು ನೆಟ್ಟೆ ಪೋನಾಗ ಸಾದಿ ಪೂರ ಎಡ್ಡುಂಡು ಅಲ್ಲ ಅಗಿಯಲ್ಲ ಉಂಟು ಬುಕ್ಕ ಆಯ ತುಂಬುನ ನಿಕ್ಲಿ ಎಂಕ್ ನೆರ್ಪುಣ್ಣ ಆತತ್ ಸುರುಕು ಸಾದಿ ಆಗೇಲಂಡು ಬೊಕ್ಕದ ಸಾದಿ ಓಣಿ ಒರುಂಕು ಪೆತ್ತಲ ಬಾಂದು ಬೊಕ್ಕದ ಸಾದಿ ಮಲ್ತೀನಿ ದುಡ್ಡು ನಿಂಗೆ ನೋಡ್ಲ ಚಕ್ ಅಂಚಿನ ಸಾದಿ ಈ ಸುರು ತುಂಬುವಾಡ ಬೊಕ್ಕ ಯಾನ್ ತುಂಬುವೆ ಸುರುಕು ಅಗೆಲದ ಮಾರ್ಗಣ ಅನ್ ಮಗ ಎಡ್ಡೆಂಡ ಎಡ್ಡೆಂಡು ಸರಿ ಉಂಡ ಸರಿ ಉಂಡು
ಪಚ್ಚೆಲ್ ಗೊತ್ತಾ ಅಪ್ಪುಜಿ ಮುಖ ಓನಿ ಉರುಕು ಅಯ್ಯೋ ದೇವರ ಐಟ್ ಮುಲ್ಲುದ ಬಲ್ಲೆ ಆರು ಪಾಡ್ರೆ ಅಪ್ಪಜಿ ಅಂದ ಅಪ್ಪೆ ಎಂಕ್ ಓನಿ ಉರುಕೊಂಡ ಭಯಂಕರ ಇಷ್ಟ ಯಾನ್ ಬುಕ್ಕನೆ ತುಂಬೆ ಜನ್ಮಗಾಲ ಗೆದ್ದೆ ಅಪ್ಪುಜಿ ಅದಂತೆ ನರಕ ಬರ್ಪಕ ಬುಕ್ಕನಿ ತುಂಬ ಸರಿ ಈ ತುಂಬು ಮಗ ಅಮ್ಮ ಓ ಎಲಿಕೆಂಡು ಎಲಿಕೆಂಡು ದಾದಾಲ್ಪುನಿ ಚೂರು ನೆರ್ಪೊಳ್ಚ ಅಂದು ಎಪ್ಪಡೆ ನಿನಗೆ ಈ ಹೆಚ್ಚಿನ ತುಂಬಿಯರೆ ತೆರಿಯಾ ಸರಿಯಾ ನಿನ್ನ ಬೇಲಿ ಹಟ್ಟಿಯರುಂಡ ತೆರಿಯಾ ಸರಿಯ ಮಾರ ಸರಿಯಾತ್ ಅರು ಕುಂಟು ನಮ್ಮಾರ ಅದು ಪೊಂಜೋನ ತೇರು ಕೂಡ ಫೋನ್ ಹಂಚಿ ಹೆಚ್ಚಿನ ಮೊನ್ನೆ ಏನ್ ಫೋನಾಗ ಪೊಂಜೋ ಹಂಚಿ ಪೋಯರಿ ಈರಂಚಿನ ಅಲ್ಪನೆಪ್ಪೆ ಸರಿಯ ಚೆರಿಯಗೆ ಪಾತೇರು ಬೆಟ್ಟಿ ಅಂಕ ಮಾತಾ ಗೊತ್ತು ಅನ್ಪುಣ್ ಪೊಂಜು ಒಂಜಿ ತೆರಿಯ ಅನ್ಪೇರೆ ಗೊತ್ತುದ್ದಿ ಜೋಕುಳು ಗೊಬ್ಬೆರೆ ಚೆಂಡು ಮಲ್ತಲೆಕ್ಕ ಮಲ್ಪುಂಡು ತೆರಿಯ ಇಂಚಂದೆ ಇಂದೆ ಇಂಚ ಮಲ್ಪುಣೆ ಇಂದೆ ಇಂಚ ಎನ್ನ ಅಮ್ಮೆಂಬಿ ಬುಕ ಮಗೆ ಅನ್ಪಾರಿ ಬಲ ಇದೆಯಲ್ಲ ಈತ್ ಮಲ್ಲ ಯಾವಣ್ಣ ಯಾವ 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 ಉಂತು ನ ಮಂಡೇಡಿ ಒಂತ ಜಾರ್ಲೆ ಕಾಪ್ನು ಮಾರೆ ಒಂಜಿ ಬಲ್ಲಿದೆ ಒಂದು ಕಟ್ಟು ಜಲ್ಲಿ ತುಂಬಿಯರೆ ಹತ್ತಲೆಕ್ಕ ಐದು ನಿಕ್ಕೆ ನಾನು ಧಾರವಾಡ ಗೌಡಿ ಬರ್ತೇನೆ ಪನ್ನೋಲಿ ಅಂತ ಬಲ್ಲು ಕಟ್ಟಂಡ ನಾಚಿಗೆ ಹಾಪಂಡ ಬೊಕ ಯಾನ್ ಜಲ್ಲಿ ತುಂಬಿಡೇನೆ ರಡ್ಡ ಆಣಿ ಒಟ್ಟು ಕಣ ಹೆಚ್ಚೆ ಆನಿ ನಿನ್ನ ತಿಗಲೇ ಒಟ್ಟು ಕೈಕೊರು ಕೈಕೊರು ಏರೆಗ್ಯಾ ಬಿಯ ಕೈಗೋರಿಯರ ಬಂಡಿ ಕೈ ಕೊರು ಬಂದ ಕೈನು ನಿನ್ನ ಕೈನು ಕೊರುಂದತ್ತು ಬೊಕ ಐನು 10 ಇರುವ ಮುಪ್ಪ ನಲ್ಪ 50 60 ಎಂಚಿನ ನಿಕಲು ಮಲ್ಪೇಡು ಮೀನನ್ನು ಲೆಪ್ಪುನ್ನ 10 ಮಾರೆ ಓ ಪುಣ್ಯಾತ್ಮ ಕುಜಿಲಿ ಕೈ ಕೊರುಂದು ಓಂಡು ಕುಜಿಲಿಡಿ ಕೈ ಏನಾರ್ದು ಬಲ್ಲೆ ಮ್ಯಾನ್ ಸೀದಾ ಹೋಗ್ಬೇತೆ ಕುಜಿಲಿಗೆ ಕೈ ಕೊರು ಐ 10 ಪಂಡ ಮಂಡೆಗೆ 10 ಇದೆಲ್ಲ ಮೇನ ಮಂಡೆಗೆ ದಿಯೋಡ ಮಂಡೆ ಇದಿಲ್ಲ ಏಕಡೆ ಬಂತೋರ್ನ ಯಾನೆ ಯಾನ್ ಸೀದಾ ಹೋಗ್ಬೇಮ್ಮ ಒಜ್ಜಾಗಟ್ಟು ದಿವತ್ತದ ಕಾಯ್ತಾರೆ ಬತ್ತನ ಜಾಗ್ರತೆ ಜಪ್ಪಿಯದಿರ್ತೆ ಮಾಡ್ಕೊಮ್ಮ ಬೆರಿ ಮುಟ್ಟ್ಯಾರ ಸ್ವಲ್ಪ ರೆಂಕೆ ಬಿಡೊಂದು ಮರ್ಲು ಬೊಕ ಅಪ್ಪೆ ಬಣ್ಣತ್ತ ಮೇನ ಮಂಡೆಗದಿಲ್ಲ ಅಂದ್ರೆ ಒಂದೇ ಬೆಟ್ಟದಿಯೇ ಎನ್ನ ತಪ್ಪುಂಡ ಯಾನು ಜೋಕುಲತ್ತ ಯಾನು ಮಂಡೆಗೆ ಆಕಾರ ಬಣ್ಣನ ಮಂಡೆಗದಿಲ್ಲ ಬಣ್ಣತ್ತ ಮಂಡೆಗೆ ಆ ಕೊಡಪ್ಪ ನಾನು ದೀಲ ಅನ್ವನ್ನಿ ಬಿಟ್ಟಮ್ಮ ಆಯ್ ಬರ್ಬಿಟ್ಟೆ ಆಯ್ ಮುಂದೆ ಸಯ್ಯಡೆ ನಮ್ಮ ಬೈ ಏನ್ ಮತ್ತೊಂದು ಯಾನ್ ಬೆಕ್ಕೆ ಅಂದ್ಬಿಡೆ ಬರ್ತಿಲ್ಲ ಅಣ್ಣ ಬೇನೆ ಬೇನಾಟ ಜೋಳಲ್ಲಿ ಬೇನೆಂಡ ಬೇಜಾರು ಮಲ್ಪುಚ್ಚಾವ ಅಯ್ಯೋ ನಿಕ್ಕಿ ನೆನ್ನೆದೆತ್ತು ಕೊಡ್ತೆ ಏನಿಲ್ಲ ಬಾಲೆತ್ತ ನಿನ್ನೆ ಕಡ್ಡಿ ಅಂದ ಇರ್ತಿ ಮೇನ ಮಂಡೆ ಮಂಡೆ ಭಕ್ತಂದು ಅಪ್ಪೆಗೆ ಅಪ್ಪೆ ಒಂಜಿ ಕಡ್ಡಿ ಅಂದ ಇರ್ತದಿಲ್ಲ ನೀ ತೋರ್ತು ದೀದು ಪೋಯರೆ ಬಲ್ಲಿತ್ತಿನ ಮಂಡೆಗದಿಲ್ಲ ದೊಂಡೆಗದಿಲ್ಲ ಬಣ್ಣದು ಬಗ್ ಬೆಲ್ಲ ಬೆಲ್ಲ ಮಣ್ಣದವು ಅಬ್ಬ ಓಲ್ಲ ಮಿನಿ ಗುಪ್ಪೋಡು ಗೊತ್ತು ಮಾರ್ಲು ಪೂರ ಇಪ್ಪ ಅಪ್ಪೆ ನಮ್ಮಂತೆ ನಿಧಾನ ನೋಡ್ಪೋಯ್ ಅಮ್ಮ ಅಂಬಿ ಆಯ್ತ ತುಂಬೊಂದಿ ನಂಕದಾನೆ ಅಮ್ಮ ಎಂತ ಬಚ್ಚುಡು ಯಾನ್ ಮರ್ಲು ಬತ್ತಾರ ಮುಂತೆ ಅಮ್ಮ ಈ ಓಡೆಗೆ ಮರ್ಲಿ ಎಷ್ಟುನಾ ಮರ್ಲಿಗಟ್ನ ತಯಂಕ್ ಕೋಡೆ ಕಿತಿಲ್ ಬಾರ್ದೆ ಏನ್ ಸಂದಾಯಿನಿ ಅನ್ನ ಇತ್ತ ಕಿತ್ಕಲ್ ಬಾಡಿ ಅನ್ನ ಕುಜುಲಿ ಮಿನಿ ತೀರ್ಥವರ್ನ ಪೋಯ್ ಪೋಯ್ ಅಮ್ಮ ಪೋಯ್ ಏರ್ ಏಕಲ್ ದುಂಬುಡ್ದು ಬೋಡ ಅಂದುಂಬುಡ ಒಪ್ಪುಜಿ ಬಕ ದೊಂಬುಡ ಬಂಡ ಕಪ್ಪಾಪೆ ನಾನ ಎಂಚಿನ ಉಂಡು ಮಾರ ಆಯ್ತು ದುಂಬುಡು ಬೈಂದು ದುಂಬುಡ ದುಂಬುಡತ್ತು ದುಂಬಿಯರಿ ದುಂಬಿಯಾನ ಬೋಡ ದುಂಬಿಯರಿ ಬೊಕೈ ಪೋ ಪೋ ಬೋಚಮ್ಮ ಐ ಕಿತ್ಲಿ ಪಾಡ್ವೆ ಕಿತಿಲ್ ಬಾರ್ಜಿ ಪೋಯ್ ಅಮ್ಮ ಬೋಚಮ್ಮ ಅಮ್ಮ ಪೋಯ್ ಪೋಯ್ ಏರಿಗ ಏರುಳ್ಳು ಈ ಪೊರ್ಲ ಸಂಸಾರು ನೀರ ಮೇಲದ ಗುಳ್ಳೆ ಸತ್ಯೋ
ಕೇರಿನಿ ಸುಡುದಾಡು ಅಕ್ಕಿಲಾಯ್ಯೋ ಕೇರಿನಿ ಸುಡುದಾಡು அக்கிலாயோ ஏரிங்கு உள்ளிரு மூலோ ಏರಿಗೆ ಏರುಳ್ಳು ಈ ಪುಲ್ಲ ಸಂಸಾರು ನೀರ ಮೇಲಿದ ಕೊಳ್ಳೆ ಸತ್ಯೋ ಅಯ್ಯೋ అయ్యో దేవరే దాయగించాండ్ ఈ భూమిద బొల్పును తూపునంచిన పొర్తుడు ఎన్న అప్పెనయాను కలయుండే అమ్మేరిన పుండిని పును తింపునచ్చిన పొర్తుడు ఎన్న అమ్మేరు సైతు పోయేరు దాద మల్పును పండ్లే ఊరు దక్కులు పుర దాద పండేరు అప్పెమ్మను ముక్కు తింది నుంచిన బాలే పన్పున కారణుగు ఎన్నను మా తిర్ల పిదై పాడియేరు అండా ದೇವಿರೇ ನನ್ನ ಕೈ ಬಿಡ್ತು ಜೇರಿ ಊರೂರು ತಿರ್ಗೊಂದು ಪೋಂದಿತ್ತೆ ಅಂಚಿಂಚಿ ಪೋಪು ನಕಲು ತೂವೊಂದಿತ್ತಿ ನಕಲು ಮಾತೆ ನಾನು ತೂವೊಂದೇ ಉಳ್ಳೇರು ದಾದ ಮಲ್ಪುನ ಪಂಡ್ಲೆಗೆ ಅಂಚಿಂಚಿ ಪೋಪು ನಕಲ ಮೋನೆನ್ನು ತೂವೊಂದುಲ್ಲೆ ತೆಲಿತೊಂದುಲ್ಲೆ ನಲಿತೊಂದುಲ್ಲೆ ದಾಯಗೆ ಬೋಡಾದ ಯಾನು ಒಣಸು ಮಲ್ಪಂದೆ 10-15 ದಿನನೇ ಕರಿದು ಪೋಂಡು ಆತ ಮಾತ್ರ ಅತ್ತು ನಾನು ಸರಿಯಾದ ತೂಲೆಗೆ ಸರಿಯಾಯಿನ ತುತ್ತೈತೆ ನಡಿಜ್ಜಿ ಒರಿಯನ ಎದುರುಗು ಪೋಯರೆಂಕ ನಾಚಿಕೆ ಆವೊಂದುಂಡು ಆಂಡ ಇಂಚಿನ ಇಪ್ಪೆರೆ ಬಲ್ಲಿ ಪನ್ಪುನ ಕಾರಣೋಡು ಊರೂರು ತಿರ್ಗೊಂದು ಬರೋಂದುಲ್ಲೆ ಏರ್ಲೆನ ಮೋನೆನು ತೂವೊಂದಿಜ್ಜೇರು ದಾದ ಮಲ್ಪುನೆನ್ನ ಜೀವನ ಈತೇನ ಇಜ್ಜಿ ದೂರೋಡು ಏರ ಬರ್ಪುನ ಸೊರಕೇನೊಂದುಂಡು ಯಾನ್ ಪುದೆಲ್ದ ಮನೆಗೆ ಹೋಗುದುಕ ನೆನೆತದು ಕೊಡೋ ಬಾಲೆ ಬಾದಿಲ ಬರ್ಪಿತಾದಿಡು ಒಂಚೂರು ಪತ್ತೆರಲ್ಲಮ್ಮ ಒಂಚೂರು ಜಾಕ ಬಾರಿ ಬಂಗಾಣ ಅಮ್ಮ ಎಂತ ಜಾಯಿನಿ ಮೆಲ್ಲಗೆ ಹೆಂಗ ದುನ್ನಾಪುಡುಂದು ಅಂದ ನಾನೇರು ತುಂಬಿಯಾರೆ ನಾನು ಅರ್ಧವ್ರು ತುಕ್ಕ ಏರು ತುಂಬ್ಯಾರ ಅಂದ್ ಅಂತೀನಿ ಏರಪ್ಪೆ ಅಲ್ಲಿ ಏರಪ್ಪೆ ಅವು ನಿಖಲ್ ನಿಖಲ್ ತೂವಲ್ನಿ ಹೆಚ್ಚು ಲಿಖಲ್ ಲಿಖಲ್ ತೂವಲ್ಲಿ ಈರ್ನ ತಾರೀಕು ಐದಿದ್ದಾಯ್ದಾದ ಬಗಲ್ನಿ ಅರ್ಧ ಬಿಟ್ಟ ಈ ತುಂಬು ಅರ್ಧ ತುಕ್ಕ ಓಮ್ಮ ಈತ ದಾಯ ಜಾಯಿನಿ ದುನ್ನಾಪುಡುಂದು ಓ ಮಗಯ್ಯೆ ಹಗರಪ್ಪನಗ ಈ ತುಂಬುದು ದುನ್ನಾನಗ ಎಂಕ ಪತ್ತರು ಆತ ಓ ಮರ್ಲ ಹಗರಪ್ಪನಗ ತುಂಬುದು ದುನ್ನಾಪನ್ಗೆ ಎನ್ನ ತಾರೀಕು ಪತ್ತರು ಅಂದ್ರೆ ಅವೆಂಚ ಆಗುರೈತನ ಎಂಕ ಗೊತ್ತು ಜಾಡಿಗೆಲ್ಲಿ ಅವು ನಿಖಲ್ ನಿಖಲ್ ತೂವಲ್ನಿ ಹೆಂಗ್ ಗೊತ್ತಿಜ್ಜಿ ಯಾಕಡ್ತಿಜ್ಜಿ ದುನ್ನ ಒಂದುಂಡು ದಾ ಯಾರು ಪಲ್ಪು ಅರ್ಧ ಈ ತುಂಬೇರ ಅರ್ಧ ಕ್ಯಾನ್ ತುಂಬೇರ ಗೊತ್ತಾಂಡ ಎಂಕ ಗೊತ್ತು ಅಮ್ಮಡಿಗೆ ಓ ಅಪ್ಪ ಈರೆಂಚಿನ ಎಕಡ್ದುಕ್ಕ ಪುದಿಯಲ್ಗೆ ಎಕ್ಕಾಳೊಂದುಲ್ಲಾರಿ ಹೋಯರೆತ್ತನ ಪೋದ್ಬಾಳಿ ಅಂಚತ್ತು ಅವೇ ಪುದಿಯಲ್ಗೆ ಎಕ್ಕಾಳೊಂದುಲ್ಲಾರತ ಅಂಚಡಿ ಎಂಚಿನೊಂದೊಂದು ತುಯ್ಯರೆತ್ತನ ಪೋದು ತೂದ್ಬಾಳೆ ಉಂತೋನ್ ಮಾಂದೆ ಯಾನ್ ದಾದೇನ ತುಯ್ನಿಂದ ಗೊತ್ತಾಂಡ ಏರೇ ಗೊತ್ತು ಮಂಡೆ ತೋಜುಂಡಿಯಾ ಬೆಂದಿರ್ದ ಅವು ಪುದೇಲ್ ತಿಪ್ಪುಡ ಗೊತ್ತು ಜೇರ್ಲ ಕಂಡದು ಒಣತ ಪಾಡ್ದಿತ್ತೇರ್ನ ಪುದೆಲ್ಡೊಂಜಿ ಮೋನೆ ಮೋನೆ ತೋಜುಂಡು ನರಮ್ಮನೇನಾ ನರಮ್ಮನ ಮಂಡೆ ಏನ್ ಗೊತ್ತಾಂಡಿ ಏರ್ನಂದಿ ಏನ್ ಗೊತ್ತಾಂಡಿ ಏರ್ನೆ ಮೂರನೇವ್ರು ಅಲ್ಪ 35 ತುಂಡು ಮಲ್ತು ದಕ್ಕದೇಗೆತ ಮಂಡೇನು ಕೊಡ್ತು ಮುಲ್ಪ ದಕ್ಕದ್ ಹೋಯ್ನ ಅದಿಪ್ಪು ಅವೇ ಮಂಡೆ ಅದಿಪ್ಪು ಬೇ ಒಯ್ನು ಓಡಿ ಕೊಣಪೆ ಎಂದೆ ಅಂದ ಜಾಪುಜಿ ಅವು ಅತ್ಯ ಬೊಕ ಆಯ್ತು ತೂನಗ ನಮನೇ ತೂವೊಂದುಲ್ಲೆ ಏರೋ ಒಂಜಿ ಇಲ್ಲಿಯ ಬಾಲ್ಯದ ಲೆಕ್ಕ ತೋಜೊಂದುಂಡು ಆಯ್ಕಿತ್ತೆ ನಂಕ್ ದಾಯಪ್ಪ ಏರ್ ಬಾಲೆ ಅನ್ಲ ಎಂಕಲರ ಡೇ ಜೋಕುಲು ಇರೆಗೆ ಹೆಚ್ಚಾತಂಡಿ ನನ್ನ ಊರ್ದಾಕನ ಸಮಸ್ಯೆ ನಮ ಪೋಯ್ ಅಂಚ ಆಪುಜಿ ಮಗ ಕಾಳಿ ತುಂಬೋನ್ ಪೋಯ್ ದಾದಾನ ಎಂಕ ಆ ಬಾಲ್ಯನವರ ಪಾತೆರ್ ಪಾವಡು ಲೆಪ್ಪೋಡೊಂದು ತೋಜೊಂದುಂಡು ಲೆಪ್ಪುನ್ನ ಅನ್ನ ಬಿಯನ್ ಲೆಪ್ಪೆ ಒನ್ ಪೇರಿ ಏನನ್ನೊಲ್ಲ ಬುಡ್ಪೇರ ಈ ಸಾರ್ತಿ ನೀನಾನು ಈ ಸಾರ್ತಿ ಬುಡ್ಪುಜೇರು ಬೊಕ ಬನ್ನೇರಾಪುಜಿ ಇಂಚನೆ ಮಲ್ತನ ಬುಡನ್ನಗಲ ಬುಡುವೇರು ನಾನು ಬಾಲೆ ಏರು ಮಗವು ಯಾರುಂಡ ಯಾರು ನಮ್ಮ ಪೋಯ್ ಬಾಲೆ ಯಾರು ಮಗ ಅಂದು ಏರು ಮಗ ಅಂದ
ನಾಳೆ ಮಾತ್ರ ದಾಯ ಮಗ ಮದೆಟ್ಟ ಅಡೆಂಗದ ಕುಲ್ಲುದ ಬಲ ಬಾಲೆ ಯಾನ್ ಬರ್ಪು ಜಪ್ಪೆ ಅಪಗಂಡ ಅಂಚೆ ಬೋಲ ಬರ್ಪಿ ಓಡೆಗೆ ಅಂಚೆ ಬೋಲ ಇಂಚು ಬರ್ಪು ಜಗತ ಆಯ್ತು ಅಂಚೆ ಬೋಡ ಅಂಚತ್ತು ಬೋಕ ಆಯ್ ದಾದನ ವಿಷಯ ಇಪ್ಪೋಡು ದಾನೆ ಮಗ ಬರ್ಪುಜ ಅಪ್ಪೆ ಓ ಎನ್ನ ಮೀಟ್ ಸರಿತ ಕುಂಟು ಜೈಕ್ ಬೋಡಾದ ಯಾನ್ ಬರ್ಪುಜಿ ಅಯ್ಯೋ ಕುಂಟು ಸರಿತ ಉಂಟು ಸರಿತನ ಮೇಯ್ಟು ಕುಂಟುಜ್ಜಿ ಸರಿತನ ಮೇಯ್ತತ್ಯ ಬೋಕ ಸರಿತ ಕುಂಟಿಜ್ಜಿಂದು ಮೇಯ್ಟ್ ಸರಿತ ಕುಂಟುಜ್ಜಿ ಹಾ. ಎಂಕ ಇಂಚಿನ ಗಡಿಬಿಡಿ ಕುಂಟುಜ್ಜಿಂದ ದಾಯ ಮಂಡೆಚ್ಚ ಮಲ್ಪ ಮಾರ ಆತೆ. ಈ ಎಂಕ್ಲನಲ್ಲ ಮಾತ ಮಿತ್ತಿರ್ದು ಮಾತ್ರ ಎಂದ ಪಚ್ಚದ ಕೆಂಪುದ ಮಾತ ಗಿಲಿ ಗಿಲಿ ಹುಳ ಹಿಡ್ದು ಪರಿಕ್ಕಟೆ ರೇಪು ಬಲ ಬಲ ದಾಲಾಪುಜಿ ಎನ್ನ ಉಲಾಯಿ ಪರಿನಾನ್ಲ ಉಂಡು ಮೆಣ ಉಲ ಹಿಡ್ದಲ ದಾಳದ್ದಿ ಏನಿ ಪಾಡನ್ ಬೈದ ಈ ಬತಾರ್ಪು ಜನ ನಿಗಂಟು ಓದ್ತಿದ್ದೀನಿ ಏನಿ ಪಾಡನ್ ಬೈದೆಗೆ ಈ ದಾಲ ಪೋಡಿಯರ್ಚಿ ಮಗ ಎಂಕ್ಲನತ್ತಮ್ಮ ಈ ಸಮಾಜನೇ ಅಂಚನೆ ಮಿತ್ತಿರ್ದು ಮಾತ್ರ ಬೊಲ್ದು ಕುಂಟಬಾರ್ದು ಬಾರಿ ಮಲ್ಲ ಸಂಗತಿ ಲೆಕ್ಕ ತಿರ್ಗುನು ಉಲಾಯ್ದವು ನೀರ್ ಕಳೆ ಬರ್ತದ ಕೈ ಕುಂಟುಡ್ದು ಕಡೆ ಅದಪ್ಪುನು ಮಾತೇರ್ನ ಇಲ್ಲದನೆ ಬಲ ಬಲಂಬೆ ದಾಲ ಬಲ ಯಾನ್ ಬರೋಡೆ ಬಲ ಆಯ್ಕೆಂದಿನ ಸ್ವಸ್ತಿಕದಿಗೆ ಏರು ಬಾಲೆ ಊರು ಓಲುಯಾ ಬಾಲೆ ಏರು ಬಾಲೆ ಊರು ಓಲುಯಾ ನಿನ್ನ ಊರು ಓಲುಯಾ ನಿಜ ಸಾರ ಕೊಲ್ಲ ನಿನ್ನ ಮೂಲು ಎಂಕು ಗಿಟ್ಟಲ ಕೇರಿಡಿ ನೀಯ ತೆರಿಯೊಡೆಂಕೆ ನಿಲ್ಲ ಸತ್ಯೋಲ ಕೇರಿಡಿ ನೀಯ ತೆರಿಯೊಡೆಂಕೆ ನಿನ್ನ ಸತ್ಯೋಲ ಕೇರಿ ಹತ್ತು ಮರ ಈ ಕೇರಿ ಈ ಜೋರುಡಿದ್ದೆ ಸೈಬಿ ಮೇಲೆ ದಾಯಿ ಬಲ್ತಲ ಏರು ಬಾಲೆ ಏರಪ್ಪ ಬಾಲೆ ಓವು ಬಾಲೆ ಒಂದು ಮುಖಂದು ಒಂದು ಬಾಲೆ ಒಂದು ಬುಲೆದು ಗರ್ಗಾಯ ಆತುಂಡು ಬೊಗೈತ ಅವು ಕಮ್ಯ ನೀರ್ಟು ಬಾಟ್ನ ಪುಂಡಿದಲೆ ಕಾತುಂಡು ನಿಕ್ಲೆ ಕೊಂಜಿ ತುಯಿನೆ ಕೊಂಜಿ ಪನಂದು ಸಮಾಧಾನ ಇದ್ದತ್ತ ಮಾರ ಸಣ್ಣ ಅನ್ಬೇಕ ಈ ಊರ್ ತಕ್ಲಿಲ್ಲ ಪುರ ಬಾಲೆ ಬಬ್ಬರಿ ಇದ್ದಾಯ್ ನಂಗೆ ಅಂಚತ್ಯ ಆ ಬಾಲ್ಯದ ಮೋನೆ ತೂನಗನೆ ಒಂಜಿ ಉಡಾಲಗು ಸಮಾಧಾನ ಆಪುಂಡು ಅವು ಬಾತೇನೆ ಪೊರ್ಲ ಕಂಟದ ಬಾಲೆ ಅಯ್ಯೋ ಅಂದಪ್ಪ ಏರು ಮಗ ಈರು ಈ ಮದೆಟ್ಟ ದಾಯ ಅಡೆಂಗದು ಕುಲ್ಲುದ ಮಾತ್ರತ್ ಇತ್ತೆ ಒಂಜಿ ಬಾಲೆ ಅಂದೊಂದಂಡ ನಿಕ್ಕೊಂಜಿ ಅಪ್ಪೆಮ್ಮೆ ಬಂಡದ ಏರನ್ಲ ಇಪ್ಪೊಡತ್ತ ಒಂಜಲ್ಲ ಬೋಡತ್ತ ಬೊಕ್ಕ ಬಾಕಿ ದಕ್ಲೆಗೆ ಎಂಜಿನ ಪತ್ತುಂಡೆ ಎಂಕ್ಲೆಗ್ ರಡ್ಡು ಉಂಡತ್ತ ಏರು ಒಂಜಿ ಅಮ್ಮೆಲ ಒಂಜಿ ಅಪ್ಪೆಲ ಮೋತೆರೆಗಳ ಅಂಚನೆ ಇಪ್ಪುನೆ ಇಲ್ಲ ಪೆಟ್ಟು ನಿಂಪನೇ ಪಾತೇರು ಮಾತೆರೆಗಳು ಉಂಡ ಮಾತೆರಲ್ಲ ರಡ್ಡಟ್ಟೆ ಕೊಂಚೊಚ್ಚಿ ಅವೇ ಅಪ್ಪೆಲ ಅಮ್ಮೆಲ ರಡ್ಡತ್ತಮೆ ರಡ್ಡ ಯಾವ ಮಂಗ ಮಾರೆ ನೀನು ಎಂಕ್ಲ ಬೇತೆ ಸಂಭಾಷಣೆ ನಿಕ್ಲ ಬೇತೆ ತಗೊಂಡೆ ಬಾಲೆ ಈರ್ನ ಅಪ್ಪೆಮ್ಮೆ ಏರು ಮಗ ಮಾತ್ರತ್ ಈ ಊರುಡು ನಿನ್ನನ್ನು ಓಲ್ಲ ತೂಯಿನ ನೆನಪೆಂಕ ಆಪುಜಿ ಅಂಚಂದ್ರೆ ವಾ ಊರ್ದಾಯಿ ದಾಯಿ ಇಡೆ ಬತ್ತ ಮುಲ್ ದಾಯಿ ಅಡೆಂಗದು ಕುಲ್ಲುದ ನೀನು ಏರಿದೆ ಲೆತ್ತನೇರಿ ಏರ್ಬೆ ನಿನ್ನ ಅಮ್ಮೆ ಅಷ್ಟು ಜನ ಏರ್ ನಿನ್ನ ಅಮ್ಮೇರಿ ಅಂತ ಬೊಕ ಏರ್ಮೆ ನಿನ್ನ ಅಮ್ಮಿರುಂಟು ಪೆಟ್ಟು ತಿನ್ಪುನೇನೇ ಪಾತೆರ್ನತ್ತ ಬೊಕ ಅವು ಕೆಲ ವಿಷಯ ಅಂಚನಂಪೆ ಪಾತೆರ್ರ ಗೊತ್ತು ಜನ ಪೆದಂಬು ಪಾತೆರ್ರಗೆ ಆಕೆರ ಗೊತ್ತು ಜನ ಮಂಡೆಗೆ ಹಾಕೊಂಡಾಗೆ ಆಕುಳ್ಳ ಮಂಡೆಗೆ ಪಾತೆರ್ನಲ್ಲ ಪೆದಂಬಿ ಏರು ಮಗ ಯಾನ್ ಏರಿದಾನೆ ಬಂದಕ್ಕೆ ಏನೊಂದಿಲ್ಲ ಅಂದು ಅಪ್ಪೆರೆ ಓ ಅಪ್ಪೆರೆ ಬನ್ನೆ ಪಾನುವೆ ಮನಸ್ಸದ ಬೇನೆ ಮಾದಿಲಗ ಮುನಿಗೆರೆಂಕುಲ ದೇವೆನೋ
ಮನಸ್ಸುದ ಬೇನೆ ಮಾದೆಲ ಮುಡಿರೆಂಕಲ ದೇವೆರ ಮುನಿಯರೆಂಕಲ ದೇವೆರಂದು ಜನುಮ ಕೊರ್ತಿನ ಅಪ್ಪೆಗಾಮಿರಿ ಸುಡುದು ಪೋಯಿರಿಯೇ ಜನುಮ ಕೊರ್ತಿನ ಅಪ್ಪೆಗಾಮಿರಿ ಸುಡುದು ಪೋಯಿರಿಯೇ ಅಮ್ಮ ದುಂಬಾದಿನ ಪುಣ್ಯ ಪಾದಗುತ್ತರೇನೆ ತಗ್ಗ ಒಂದುಲ್ಲೆ ಲಕ್ಕನೆ ಮಗ ಎಂಕೊರ ಇರೇಗಲ ಕೈ ಮುಗ್ಗಿ ಒಂದುಲ್ಲೆ ಅಣ್ಣ ಗೊರ ಅಣ್ಣ ಇರೇಗಲ ಕೈ ಮುಗ್ಗಿ ಒಂದುಲ್ಲೆ ಎಂಕ ನನೋರ ನಾನವರ ಆಯ್ ತಿನ್ನೇರವ್ರು ಪುಣ್ಯ ಪಾಪ ಮಾಯ ಪತ್ವಿ ನಿಕ್ಲೇದಾನೆ ನಂಗೆ ನಿಖಿಲದಾನೆ ಅಂದಾಕಿ ಒಂದು ಲೆಕ್ಕಾಚಾರ ಇತ್ತ ಪಾಪ ಪ್ರತಿಯೊಂದು ಎಕ್ಕಲ ಒಂಜಿ ಲೆಕ್ಕಾಚಾರ ಅನ್ನೊಂದು ಉಂಡು. ಒಂಜಿ ಪಾಪದ ಬಾಲೆ ಉಂಡು ಅನ್ನದ ಪೊಕ್ಕಡ ಕಾರ ಬತ್ತಾವನತ್ತು ಅಪ್ಪೆ ಯಾನ್ ಏರಿದಾನೆ ಪಂದ್ ಕೇಳೊಂದುಲ್ಲರತೆ ಅನ್ನ ಮಗ ಏರ್ ಮಗ ಎನ್ನ ಪುದರ್ ಮಾದೆ ಪಂದ್ ಮಾದೆಂದ ಉದರ್ಡೆ ನಾದಿಗೆ ನಾದು ಎತ್ಯ ಮಾದೆ ಮಾದಿ ಹಾ ಅಪ್ಪೆ ಓ ಎನ್ನ ಅಪ್ಪೆ ಮೇರೆಂದು ಕೇಂದ್ರತೆ ಅಪ್ಪೆಮ್ಮೆ ಅಪ್ಪೆಮ್ಮನ ಮೋನೆನೆ ತೂತು ಜತೆ ಯಾನ ಹೌದಾನೆ ನಿನ್ನ ಅಪ್ಪೆ ಮಗ ಮೋನೆ ನಿಜ್ಜಾಂಡ ಅಂಚನ ಮಾರ ಮುಖದಾನೆ ತುಯ್ಜೆಂಬಿ ಪಂಡಂಬ್ಯೆ ಪುಟ್ಟುನಗನಿ ಅಪ್ಪೆಮ್ಮೆ ಇಜ್ಜಂದು ಓಡಿಯತ್ತೀರಿ ಅಕಲ ಇಡೆಗ್ ಬೆದ್ರ ಸಂತೆಗ್ ಬೀರ ಬೈಜೇರ ಅಕಲ್ ತೀರ್ದೇರಿ ಅಕಲ್ ಅಕಲ್ ಸೈತ ಪೋತೀರಿ. ಯೋಗ ಎಂಕಿಜ್ಜಿ ಅಪ್ಪೆ ಮೇ ರಡ್ಜಲ್ನ ಸೈಟ್ ಬೋತೀರ್ ಗೆತ್ತ ಸೈತದ ಪೋತೇರು ಮಾರಾಯ ಅವೇ ಸೈಡ್ ಓಟೆ ಓಟೆ ಹೋತ್ರ ಸೈಡ್ ಬೋತೀರ್ ಸೈಟ್ ಬೋತೀರ ಸೈತ್ ಸೈತ ಪೋತೇರು ಮಾರಾಯ ಪಾಪ ಅಪ್ಪೆ ಮೇ ರಡ್ಜಲ್ನ ಪೋಯ ರಡ್ಡು ಜನಲ್ ಇಜ್ಜೆ ಅಣ್ಣ ಇಡೇಲೆ ದಾತೆಗೆ ಪಾಪಯ್ಯ ಬಾಲೆಗು ಅಪ್ಪೆ ಲಜ್ಜಿಗೆ ಅಮ್ಮೆ ಲಜ್ಜಿಗೆ ಅಪ್ಪೆ ಮೇ ರಡ್ಜನ ಲಜ್ಜಿಗೆ ಪಾಪ ನಮ್ಮ ಲೆಕ್ಕನೇತ ಪಾಪ ನಿಕಲ್ಲ ಕೆಂಚಿನ ಅಪ್ಪೆಜ್ಜೆ ಮುಲ್ಜಿ ಓಡು ಜೋಡಿಜ್ಜರ ಕವೀರ್ ಬರೆ ಭಾಷೆ ಎಂಕ ತತ್ತನೆ ಅವ ತತ್ತನೆ ಎಂಕ್ಲೆಗುಂಡು ಅಮ್ಮೆಲುಂಡು ಅಪ್ಪೆಲುಂಡು ಇಂದ ಮರಜ್ಜದಂಚಿನ ಕರಿಯ ನಿಕ ಇತ್ತ ಮಿತ್ತಲ ಕಣ್ಣಾಂಡ ನಿಪಾಡೆ ಹಾ ಅಪ್ಪೆ ಓ ಅಪ್ಪೆಮ್ಮನ ಮುಕ್ಕು ತಿಂತಿನ ಪನ್ಪುನ ಕಾರಣೋರ್ದು ಎನ್ನ ಊರುರ್ದೆ ಪಿದೈ ಪಾಡೇರಪ್ಪೆ ತಿರ್ಗೋಂದು ಬತ್ತೆ ಅಂಚಿಂಚಿ ಪೋಪುನಕಲ ಮೋನೇನು ತೂವೊಂದಿತ್ತೆ ತಿಳಿತೊಂದಿತ್ತೆ ನಲಿತೊಂದಿತ್ತೆ ದಾಯಗೂ ಗೊತ್ತಾಂಡೆ ಅಪ್ಪೆ ದಾಯ ಮಗ ಯಾನು ಒಣಸು ಮಲ್ಪಂದೆ 10-15 ದಿನನೇ ಕರಿದು ಪೋಂಡು ಎಚ್ಚ ದಯಾ ಆ ಬಾಲೆವು ನಂದೆ 15 ದಿನ ಅಂಡಿಗೆ ಮಗ ಮೇನ ಬಂಜಿತು ನಗನೆ ಗೊತ್ತಾಪನು ಪಾಪ 15 ದಿನ ಅವು ನಂದೆ ಪಾಪ ಎಂಚ ಬದುಕಿ ಮಾರೆ ಕಜಾರಿತ ಪುಂಡಿದೆಲ್ಲ ಕೊಲ್ಲೆ ಉನ್ನಂದೆ 15 ದಿನ ಉಣಂದೆ ಉಂಡ ಬಾಕಿದ ಪಂಚಕಜ್ಜಾಯ ಬೊಕ್ಕ ದೋಸೆ ಅಂಚೆ ಮತ್ತೆ ಕುರ್ನಿನ್ ತಿಂತಿ ಅಂಚತ್ತ ಮಾರೆ ಅವು ಜೀವನೇ ಅಂಚೆನೆ ಆಯ್ನ ಜೋಡುಲ್ಲ ಈ ಪನ್ಪುನ ಜೀವಡು ಉಲ್ಲೆತ್ತ ಅದು ಜೋಡು ಸಜ್ಜುಲ್ಲೆತ ಅವು ದುಮ್ಮದಕ್ಕಲು ಪನ್ಪುನ ಕೇಂದ್ರ ಜನ ಒಂಟೆದ ಲೆಕ್ಕ ಏಸಿ ತಿಂದು ಜಿಲ್ಲ ಗೊತ್ತಾಪುಜಿ ದುಬ್ಬ ಮಲ್ಲತಿ ಅಂಚಡಿ ಮೇನ ಮಲ್ಲ ಬಂಜಿ ಮತ ಗೊತ್ತಾಪುಜಿ ಗೊತ್ತಾ ಎಂಚಿನವ್ ಮಲ್ಲ ಬಂಜಿ ಐನ ಅಂಚ ಬನೆ ಅಪ್ಪೆ ಓ ಯಾನ್ ಅಂಚಿಂಚಿ ಪೋಪುನಕಲ ಮೋನೇನು ತೂವೊಂದು ತಿಳಿತೊಂದು ನಲಿತೊಂದಿತ್ತೆ ಬಂಜಿಗೆ ಬಡವ ಅಪ್ಪುನು ಪನ್ಪುನ ಕಾರಣೋಡು ಹಾ ಎಡ ಕೈ ಮುಗಿದ ಕೇನೂನು ಒಂಜಿ ಹಾ ಎನ್ನ ಬಡವ ಗೊಂಜಿ ಪುಂಡಿ ನುಪ್ಪುನು ಕೊರುವರಪ್ಪೆ ಇರು ಓ ಮಗ ನಿನ್ನ ಅಹಂಕಾರನೇ ಒಂತು ಜೀವಂತೆ ಒಣಸು ಕೊರ್ಲಿ ಎಂದು ಕೇನ್ನ ಬಿಡುದು ಈ ಎಂಕ ಒಂಜಿ ಪುಂಡಿಲ ಬುಕ್ಕ ಒಣಸಲ ಕೊರ್ಲಿ ಎಂದು ಓ ಮಾರಿ ಕೆಲವು ಜನ ಚಪಾತಿ ತಿಂದು ದುಂಪೇರು ತಂಚಂಬಿ ಪುಂಡಿ ತಿಂದು ನೋಡು ಧರ್ಮದ ನುಪ್ಪುಡ್ಲನಿಕೆ ಕಾಲಿ ನುಪ್ಪಾಪು ಜತ ಓ ಮಾರಿ ಮರ್ಲ ಓ ಐ ಬಣ್ಣ ಅರ್ಥ ಅದ ಒಂಜಿ ಪುಂಡಿಲ ನುಪ್ಪುಳ ಪುಂಡಿಲ ನುಪ್ರತ್ ಒಂಜಿ ಪುಂಡಿ ಬಂಡ ಒಂಜಿ ಪುಂಡಿ ಈತ್ ಇಂಚ ಒಂಜಿ ಈತ್ ಒಂಜಿ ಗದಾರಿ ಹಾ ಆಯ್ನಂಚರಿ ಆಯ್ ಬಾಲೆ ತಾಯಿಗೂ ಗೊತ್ತು ನೀ ಆಯೆ ಬಾಲೆ ನಿಖಿಲೆಗೆ ಪ್ರಾಯ ಆದ್ಲ ನಿಖಿಲ್ನ ಬೌದ್ಧಿಕ ಮಟ್ಟ ನಾನಲ್ಲ ಬುಲೆತ್ತಿ ಜತ್ತ ಮಾರೆ ನಿಖಿಲ ಎನ್ನ ಒಂತೆ ಬುಲೆತ್ ನಿಂಬೇನ ಬಾಲೆ ಅಪ್ಪೆ ನಿಕ್ಕು ಮುನಿಯರನ್ನು ಉಪ್ಪು ಬೋಡ ಮಗ ಅಪ್ಪೆ ಓ ಈಡೆ ಬಲಿಗೆ ಅಪ್ಪೆ ದಾನೆ
ಪಾಪತಿ ಬಾಲೆ ಏತ್ ಬೇಜಾರಾಪುಂಡು ಬಾಲೆದ ಕಥೆನಿಕೆ ಎನ್ನದ ಈಗ ಅವನಿ ಖುಷಿ ಆಡಿ ಅಪ್ಪೆಲಜ್ಜಿಗೆ ಅಮ್ಮೆಲಜ್ಜಿಗೆ ಈ ಇಂಚಿತ್ತಿನ ಬಾಲೆ ಒಂಜಿ ಈ ಇಂಚಿನ ಕರುಣಾಜನಕೊಂಜಿ ಕಥೆನು ನಮ್ಮ ಪನ್ನಗ ನಮ್ಮಡ ಪನ್ನಗ ಈ ಸಾದಿಡಿ ಬಾಲೆನ ಬುಡ್ದು ಪೋಂಡ ದೇವೇರು ಮೆಚ್ಚೇರ ಅಮ್ಮ ಈಗ ಒಂಜಿ ಖುಷಿ ಆಡಿ ಬೇಡ ಮರ್ಲೇರ್ ಲೆಕ್ಕ ಒಟ್ರಾಸಿ ಪಾತಿಯರಿಲ್ಲ ಇಂಚಿನ ಸೈಡ್ ಬೇಡ ಕಣಿಕರಂಡು ಎನ್ನಲ ಬಂಜಿಡು ಕರ್ಲುಪ್ಪು ನನ್ನ ಹರ್ಬದ ಸರಳುಪ್ಪು ಹರ್ಬದ ಸರಳು ಪಾಪ ಬಾಲೆಗೆ ಅಪ್ಪೆಲೆದ್ದಿಗೆ ಅಮ್ಮೆಲೆದ್ದಿ ಈ ಇಂಚಿತ್ತಿನ ಬಾಲೆಯನ್ನು ಸಾದಿರಿ ನಮ್ಮ ಬುಡ್ನ ದೇವೇರ್ ಮೆಚ್ಚೋರ ದೇವೇರ್ ಮೆಚ್ಚೋರ ಬೊರ್ಚಾಪೆ ನಮ್ಮ ಮೇನು ಸಾದಿರಿ ಬುಡ್ದು ಬೋಪನ ಬೊರ್ಚಿ ಒಯ್ತದ ಬರಿಕ ಬಾರ್ದು ನಮ್ಮ ಪೋಯ್ ಇಂಚಿನ ಪಂಜಿ ಸಾಹಿತ್ಯ ಊರ್ದು ಯಾಲ ಇದಾಲ ಎಡ್ಡೆ ಶಬ್ದ ಮಿನ ಕಡೆ ಕಾಣಲ ಬರ್ಪಣ ಆಯನ ಬಾಯಿಡಿಂದ ಕಾಪುನ ಬಿತ್ತಲ್ಲ ಪಾಪ ಬಾಲೆಲ್ಲ ತೊಂದು ಹೋಯ್ದು ಹನ್ಪೇನು ಬಾಲೆ ಅಪ್ಪೆ ಈ ಎನ್ನೊಟ್ಟಿಗೂ ಬರ್ಪನ ಅಣ್ಣ ಎನ್ನೊಟ್ಟಿಗೆ ಬರ್ಪಣಕ್ಕೇನು ಮೇರಿ ಈ ಎನ್ನನೊಲ್ಲ ಬುಡ್ಪೇರ ಎಂಕಿ ಇತ್ತಿತ್ತ ಅನುಮಾನ ಉಂಟು ಆಡ ಬುಡೇರು ಪುಡ ಪುಡಾಡ್ ಮಾರೆ ಹಾಕದ ಮಿನ ಕಡ ಪುಡ ಇರತ್ತಾ ಯಾನುಲ್ಲತ್ತ ಅದೇ ಬಾಲೆ ಎನ್ನ ಇಲ್ಲಡೆ ಬರ್ಪನ ಮಗ ಓ ಈರ್ ಪಂಡ್ಲೆಕ್ಕನೆ ಬೈದೋಲಿ ಅಂಡ ಈರಿ ಏರಿದಾನೆ ಪಂದು ಗೊತ್ತಾಯ್ಜತೆ ಎಂಕ್ ತಿತ್ತ ಜಾತಿದ ಕುರ್ಲೆಗಿನಿ ಮಿತ್ತ ಪಲ್ತೆಡು ಮಣಿನ ಕೊರುವರಿಗೆ ಅಮ್ಮ ಜಾತಿದ ಉರ್ಲೆಗೆ ಊಗಿನಿ ಮಿತ್ತ ಪಂತೆಡು ಮಣೆನು ಕೊರುವರೆ ಅರ್ತಿದ ಬೆರೆ ಒಚ್ಚೀರೆನೆ ಕೊತ್ತು ಇಲ್ಲಂದು ಅರ್ತಿದ ಬೆರೆ ಒಚ್ಚೀರೆನ ಪೊರ್ತು ಇಲ್ಲಂದೋ ಜಾತಿದ ಕುರ್ಲೆ ಕಿಂಕಿನಿ ಮಿತ್ತ ಪಲ್ತೆಡು ಮಣೆನು ಕೊರುವರೆ ಅರ್ತಿದ ಬೆರೆ ಪೊಚ್ಚೀರನ ಪೊತ್ತು ಇಲ್ಲಂದು ಅಮ್ಮ ಸಮಸ್ಯೆ ನಮಲ ಅಂದ್ಯ ಬತ್ತಿ ಕೂಡ್ಲೆ ಬಾಲೆಡ ಬರ್ಪನ ಪೊರ್ಲುಲ್ಲ ಅಂದ ಆತೇ ಪನ್ನ ಹತ್ತಂದೆ ನಮ್ಮ ಏರಿಂದ ಪಂತನ ನಮ್ಮಲಂಚು ಬತ್ತಿ ಒಟ್ಟಿಗೆ ಒಣಸದಾಟಿಗೆ ಪೋಯಿನಿ ಸುರುಕು ದೇವೇರೆ ಕೈ ಮುಗಿದೆ ಪುರ್ಸದ ತಂದು ಕೊನ್ನಿಯರೆ ಬೋಡು ಮುಖ ನಮ್ಮ ಏರಿಂದ ಪಲ್ನೆ ಪನೋಡತ್ತ ಓಡಿದೆ ನಮ್ಮ ಅಂತೂದು ಅಂದೆ ಬಾಲೆ ಮೂಲೆ ಮುಟ್ಟೊಡಿಪುನ ಚಿತ್ರನ ಸಂಕಮಾರ ಪನ್ಪುನ ಊರ್ದ ಗೊತ್ತುಂಡತ್ತನಿಕ್ಕೆ ಸಂಕಮಾರ್ನ ಗೊತ್ತದ ಏರ್ ನಿನ್ನ ಸಿದ್ಧ ಮೇರೆ ಸಂಕಮಾರ್ಗೆ ಸಂಕಮಾರ ಊರು ಗೊತ್ತದ ಸಂಕಮಾರ ಪನ್ಪುನ ಚಿತ್ರ ಊರುದ ದುಗ್ಗಕ್ಕೆ ಅಂದ್ ಎನ್ನ ಪುದಾರು ಈರೇನೆಪ್ಪೆ ಅಂದ್ ಇಂಬಿಯಂಬೇರ್ನ ಮಲ್ಲಮ್ಮಗೆ ಚೆನ್ನೈ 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 ಯಾನಿ ಎಲ್ಲಿ ನೋ ನೋ ನೋನಯಿ ಮುಖಾರ್ದಾದನ ಪಂಡೇರ ಆಗ ಪೂರ ಸರಿಜ್ಜಿ ಮಗ ಒಂದು ಅಂಚನ ఆయన నాలాయి పాతేరనాక ಒಂಚೂರು ಬೋರ್ಡ್ అయిన పాతేరనాక అంచాపడు వచ్చాను సరి వరపడు ಬಾಲೆ ಎನ್ನ ಪರಿಚಯಕ್ಕೆ ಎಂಡತ್ತ ಇನ್ನ ಪರಿಚಯನ ಪಂಡರ ಬದುಕರೆ ಎಂಕಲೆ ಕೊಂಚ ಇಪ್ಪುನ ಸಾದಿ ಎಂಜಿನ ಅಂದ ಪಂಡ
ಕಲಿತ ಗಡಂಗ್ ಅಂದೆ ಬೆದರ ಪೇಂಟೆಗ್ ಕಲ್ಲಿನ ಕೊನಪುನು ಕಲ್ಲಿನ ಬೇರ ಮಲ್ಪುನು ಐಟ ಆತೋ ಇತ್ತ ಪನವು ಬರ್ಪುಂಡು ಐಟು ಜೀವನ ಸಾಗಿಸ ಒಂದುಲ್ಲ ಬದುಕರ ಇನಿ ಮುಟ್ಲ ಬಂಗಾತಿಜಿ ಕಣ್ಣಗು ತುಯ್ನೆನ್ ದೆತೊನೊಂದುಲ್ಲ ಕಣ್ಣಗು ತುಯ್ನೆನ್ ತಿನೊಂದುಲ್ಲ ದೇವರ ಐಕೊಂಜಿ ಕೊರತೆ ಮಲ್ತೀಜೇರಿ ಇತ್ನಟ ಕಮ್ಮಿ ಮಲ್ತೀಜೇರಿ ಅಪ್ಪೆರೆ ಓ ಈರಿ ಪಂಡ್ಲೆಕ್ಕ ನೀರಿನೊಟ್ಟಿಗೆ ಬೈದುವೆ ಅಂಡ ಇಂಚೆನೆ ಬರ್ಪು ಜಪ್ಪೆ ರಾವೊಂದು ಬರ್ಪಣ ರಾವೊಂದು ಬರ್ರೆ ಎಂಜಿನೆ ಅವು ಗರುಡೇನಾ ಇಂಚನೆ ಬರ್ಪುಜಿ ಒಂಡೆ ಅಂಚ ಪನ್ನೆತ್ ಎಂಕ ಬೆನಿಯರೆ ಬೇಲೆ ಕೊರಿಯರ್ಡೆಯಾನ ಬರುವೆ ತುಲ ಅಂದ ನೆಕ್ ಪನ್ಪುನ ಬದುಕುನ ಬಾಲೆನ್ ತೂನಗ ಗೊತ್ತಾಪುಂಡು ಬಾಲೆದ ಮೋನೆನ್ ತೂನ ಗೊತ್ತಾಪುಂಡು ದಾಯಪನಿಗೆ ಬದುಕುನ ಸಾದಿ ಎಂಚಿನ ಪನ್ಪುನ ಇತ್ತೇನೆ ಸರಿಯಾದ ನಿಗಂಟ ಮಲ್ತೊಂದೆ ಇಜ್ಜಿಂದಂಡ ಈ ತೆಲ್ಯ ಪ್ರಾಯುಡು ಆ ಬಾಲೆದ ಮೋನೆಡು ಪರ್ತನ ಅಪ್ಪೆನ ಮಿರತ್ತ ಪೇರ್ದ ಆ ನುರೆನೆ ನನ್ನ ಮಾಜೀಜಿ ಮಾರೆ ಬೆನ್ನೋಡು ಪನ್ಪುನ ಅಂಚಿತ್ತನ ಒಂಜಿ ಆಸೆ ನಿಖಲ್ ರಡ್ಡು ಜನ ಉಳ್ಳಾರ ನಿಖಲೆ ಬೆನ್ಪುನ ಬಂಡನೆ ಆಪುಜಿ ನಿನ್ನ ಗೆಪ್ಪುದಿಯೋ ದಿನರ್ತಾರೆ ಎಲ್ಲ ಕರೆಚಿಡೆ ಬಿಡು ಬಿಯ ಬೆನ್ನಿಯರ ಬೇಲೆಗೆ ನತ್ಯ ನಮ್ಮನ್ನು ನಾಚಿಗೆಟ್ಟ ಹೊಡೆದ ಬೇಲೆಗೆ ನುಂಬಿ నీకు ಬೇಲೆ ಬಡಮೆ ಬೇಲೆ ಬೋಡ್ ನನ್ನಂದ ಮುಲ್ಪ 2-3 ಜನ ಉಳ್ಳೇರತ್ತ ಮಾತೆರಲೊಂಜಿ ಬಟ್ಟಿಡು ಕುಲ ಅವನು ತುಂಬೋ ಒಂದು ಪೋಲ ಅಂಚತ್ತು ಬೇಗ ಬೇಲೆ ಬಡತಿ ತುಂಬೋ ಒಂದು ಪೋಲ ಓಡಿಗೆ ಪೋಡು ಸೀದಾ ಗಂಜಿ ಮಟ್ಟಕ್ಕೆ ಪೋ ಹಾಲ್ಪಾಡ್ದು ಇಂಚ ತಿರ್ಗದೆ ನಿಡ್ಡೋಡಿ ಅದು ಇಂಚ ಬಲ ಹೆಣ್ಣಿಗೋಲಿ ಅದು ಇಂಚ ಬರ್ತದೆ ಮುಲ್ಕಿ ಅದು ಇಂಚ ಬರ್ತದೆ ಇಂಚ ಕೊಂತು ಕೂಡ ಮೂಳು ಬುಡ್ಲ ಬೊಕ ಎಂಕ್ಲೇನ್ 3 ಜನ ತುಂಬೋನು ಇಂಚ ಪೋಲ ಬೀರ ಇಂಚ ಬರ್ತದೆ ಮುಲ್ಪ ಕೊಣತ್ತದಿಲ್ಲ ಬೊಕ್ಕಲ ಬೇಲೆ ಬೋಡ ಏರ್ ಮಾತ ನಿಕ್ಕಿ ಹಾವುನ್ ತೋಜುಲು ಮಾತ ತುಂಬು ತುಂಬು ಇಂಚಿನೇ ತುಂಬುನ ಬೊಕ ಹಾಗೆ ಮರಲಿಂದ ಅಂಚ ತುಂಬಾರ ಬೊಕ ಬೇಲೆ ಬೋಡು ಅಂಚತ್ತ ಆಯ್ದಾಯಕೇನ ಗೊತ್ತುಂಡ ಓವು ಬೇಲೆಗೆ ಓವು ಬೇಲೆ ಇಲ್ಲದ ಬೇಲೆ ಮಲ್ಪುವೆ ಇಲ್ಲದ ಬೇಲೆ ಮಲ್ಪುವೆ ಇಲ್ಲದ ಬೇಲೆ ಮಲ್ಪುವೆಗೆ ಇಲ್ಲದ ಬೇಲೆ ಅಂತ ಒಂದು ಕಡ್ಲೆ ಬೇಲೆ ಪದಂಗಿ ಬೇಲೆ ಅವತ್ತಿ ಇಲ್ಲಿ ಕಟ್ಟುನ ಬೇಲೆ ಮಲ್ಪುವೆ ಅಂದಿ ನಿಕ್ಕೆ ಸಾರ್ನೆ ಅಲ್ಪೇರ ಮತ್ತ ಗೊತ್ತು ಅಂಚ ಅತ್ತು ಬೊಕ ಇಲ್ಲಲ್ಲ ಕಿದೆ ಅಡಿಕ್ ಪಾಡುವೆ ಕೈ ಕಂಜಿಲೇನ್ ಪೂರ ತೂಪೆ ಅಂದ ಕಿದೆ ನಡಿಕ್ ಪಾಡುವೆಗೆ ದಿಕ್ಕನ ಒಯ್ಲ ಅಡಿಕ್ ಪಾಡು ಪೋವೆ ಅಡಿತ್ತು ಪಾಡುವೆ ಕಿದೆ ಅಡಿಕ್ ತಪ್ಪು ಅವೇನ್ ಮಲ್ಪೆ ಬನ್ನಿ ಇಲ್ಲ ದಾದ ಮಾತ ಬೇಲೆಂಡು ಬಾಜನ್ ದೆಕ್ಕುನ ಕುಂಟರ್ದನ ಪೂರ ಯಾನೇ ಮಲ್ಪೆ ಅಂದ ಹಾವು ಮಾರ ಐಕ್ಕು ಜನ ಬೋಡು ಏನನ್ನು ಬಡಿಪಾದ ಕೇರ್ಪೇರಿ ಮುಕ್ಕಳು ಇರೆಗೆ ದಾಯಿಗ ಆತ ಸಂತೋಷ ಏನನ್ನು ಬಡಿಪಾದ ಕೇರ್ಪೇರಿಯ ಯಾನೆತ್ತ ಇಲ್ಲ ಮಾತ ಮಲ್ಪುನು ಪೂರ ಇರೆ ಮಲ್ಪನ ಮುಲ್ಪ ಏರ್ದಳ ಪನೊಚ್ಚಿ ಐಕೆ ಬೇಡ ಬನ್ನಿ ಏರ್ದಳ ಬಂಡ ನಂಬುಜಿರತ ಬಿ ಅಂಡ ಹೊಸ ಬೆತ್ತ ನಂಬಿ ಅಂದು ಅವಲ ಈಯೇ ಅರ್ಧುನ ಅಂದ ಬಂಡೆ ಇರಲ ನಮ್ಮೆ ಅಪ್ಪೆ ಇಂಬಿಯನಿ ತಿಲ್ಲಲೆ ತೊಂಬೋಪುನ ಇಲ್ಲಡೆ ಲೆತಬೋಪುನ ಮಾತ್ರ ಎಂಕಲ ರಡ್ಡು ಜೋಕುಲು ಜನ ಎಂಕ ಈತ್ನೆಟ್ಟ ರಡ್ಡೆ ಜೋಕುಲತ್ತ ಬೊಕ ನನ್ನ ರಡ್ಡು ಜೋಕುಲತ್ತು ಬೊಕ ಎಂಕ ಮೂಜಿ ಜೋಕುಲಿ ನಿಡ್ದು ಬೊಕ್ಕ ಮೂಜಿ ಜೋಕುಲ್ಗೆ ನಾನೊಂಜಿ ಏರಪ್ಪೆ ಇಂದ ಒಂಜಿ ಮಲ್ಲೈ ಇಂದ ನಡುವನೆ ಇಂದ ಎಲ್ಲಿ ಓ ಅಂಬಿಯ ಇಂಬೆಲ್ಲ ಇರ್ನಾನೆ ಮಗೇನಾ ಒಂದು ಅಮ್ಮೆರೆ ಗೊತ್ತುಂಡ ಚೆನ್ನವೇ ಮಂಡೆ ರಿಪ್ಪುನತ್ತ ಮಾರೆ ಇಂಬಿಯನ ಲೆತೊಂಪೋಪುನ ವಿಷಯ ಅಮ್ಮೆರೆಗೆ ಗೊತ್ತುಂಡ ಅಮ್ಮೆರಡೆ ಯಾನ್ ಬೊಕ್ಕ ಪನ್ಪೆ ಹಾವಪ್ಪಗ ಬೇಲೆ ಬೋಡುಗೆತ ಬೇಲೆ ಬೋಡ ಮಗ ಬೇಲೆ ಇತ್ತ ದಾದ ಕೊರ್ಪುನ ಮಾರೆ ಹೆಂಚಿನ ಕೊರ್ಪುನಪ್ಪೆ ಬೇಲೆ ಬಾಲೆ ಬಾಳೆ ಉಂಡು ನಿಕ್ಕು ಬೇಲೆ ಬೇಲೆ ಇಪ್ಪರಂಡು ಓವಪ್ಪೆ ಬೊಕ್ಕ ನಿನನ್ ರಂದು ದಿಯರ್ ಸೈಪು ಅಂದು ನಿಕ್ಕದಮ್ಮ ಕಾಯಿ ಅಂದು ಆಯ ಒಂಜಿ ಮಲ್ಲ ಆಯರ್ದೇ ಪೂರ ನಡಪುನ ಅಂದಿದೆ ಗೊಲ್ಪಾಪನ ಆಯ್ರ್ದಿ ಅಂದು ಆಯ ಇಜ್ಜಿಂದ ಅಂಡ ಮೂಲಿ ಏರ್ಲ ಆಯನ ಒಂಜಿ ಗೆನ್ಪುಣ್ಣ ಹೆಜ್ಜೆರಿಂದ ಆಯ ಗೊತ್ತೇ ಇಜ್ಜಿ ಒಂಜಿ ದಿನ ಭತ್ತ ಕುಳ್ಳು ತೂಂಡ ಗೊತ್ತಾವು ಏರೆಡ್ದು ಬೊಲ್ಪಾಪುನೆ ಅಂದು ಈ ಬತ್ತು ಜಿಲ್ಲ ಆಪುಜಿಂದ ನಿಕ್ಕೊತ್ತು ನಿಕ್ಕ ಗೊತ್ತಾವುಡ ಐಕ್ ಇಂತ ಇತ್ತ ತೊಜ್ಪಾಬೆ ಬಾಲೆ ಅಪ್ಪೆ ಹೌದಾದೆ ನಿಕ್ಕ ಬೇಲೆನೆ ಬೋಡು ನಾಂಡ ಕಲಿತ ಕುಜಿಲಿ ಉಂಡು ಮಗ ಅಪ್ಪೆ ಇಂಬಿಯತ್ತೆ ಕಲಿತ ಕಡ್ಡಿಯ ತುಂಬುನ್ನ ಬುರ್ಚಪ್ಪೆ ಕಡ್ಡಿಯ ನನ್ನೇನೆ ತುಂಬಾಡು ಅಣ್ಣನ ಕಡ್ಡಿಯಲ್ಲ ಬಿಯ ತುಂಬಾಡು ಇಂಬಿಯನ ಬೇಲೆದ ಮರಲು ಸುರುಟ್ಟೆ ಬಿರಿಯೋಡು ಮಗ್ಗ ನಿಕ್ಕಿಚ್ಚಿನ ಲೆತ್ತಿ ಬೆಟ್ಟಿಗೆ ನಾಯಿದೆಲಕ ಬರ್ಪಣ ಬಿಡ್ತು ಬೇಲೆ ಕೊರ್ಲಿ ಸಂಬಳ ಕೊರ್ಲಿ ಏರೇರೆ ನಾಚಿಗೆಟ್ಟಾರೆ ಆಯ್ ಬದುಕುನ ಸಾದಿ ನಾಡೊಂದು ಲ್ಯಾಗ್ ಬದುಕುನ ಸಾದಿ ಬೋಡಾಯ್ನ ನನ್ನ ಅಂಬಿಯ ಬೇಲೆ ಮಲ್ಪಡು ನಮಕ್ ಮಲ್ಪದೆ ಉಳ್ಳೇರಪ್ಪನ ಮರ ಯಾನ ಇಕ್ಕೆ ಬಣ್ಣ ಅದಕ್ಕೆ ಅವ್ರ ಮಲ್ಪೊಚ್ಚಿದಿಂಜ
ಬಲೆ ಮಗ ನಿಖುಲು ಆ ಬಾಲೆನು ತೂದು ಕಲ್ಪೋಡು ತೂಲ ಪ್ರಾಯಡು ನಿಖಲೆರ್ದು ಎಲ್ಲಿ ಅಂದ ಅಪಗಂದ ಬಡಪತ್ತು ಪನ್ಪುನವ ఆయన ಓಡೆ ಮುಟ್ಟ ಎತ್ತಾದಂಡು ಬೆಂದ ತಿನ್ನೋಡು ಪನ್ಪುನ ಚಿತ್ರನ ಅಂಡ ನಿಖಲೆಗ ಆ ಭಾವನೆ ದಾಯ ಬತ್ತಿಜಿ ಪನ್ ಅಪ್ಪೆ ఆయన ಚಿತ್ರನ ಯಾನು ಕೊಂಡಟಡ್ ನಿಖಲೆನು ಸಾಂಕದ ನಿಖಲೆನು ಒಂಜಿ ಬೇಲೆಲ್ಲ ಮಲ್ಪರ ಬುಡನ್ನ ಹಿಡ್ದ ಅವರ ನಿಖಲೆಗ ಅವೇ ಸಲುಗೆ ಅಂದ ಆತಂಡು ಅಂಡ ಅಪ್ಪೆ ಮೆಜ್ಜನ್ನ ಆ ಬಾಲೆ ತುಲ ಆತ ಬಂಗೋಡು ಬುಲೆಂಡಲ ಈಗ ಬೆನೋಡು ಪನ್ಪುನ ಚಿತ್ರ ಮನಸ್ಸುಂಡು ಯಾನಿತ್ತೆ ఆయన ఇల్లడలే తోపున ననొంజి ఉద్దేశం ఎంజిన గొత్తుండ ఆయన తూదాలన నికులు బదలావుడు మగ ಬದುಕರ ಕಲ್ಪೋಡು ಬದುಕದ ಸಾದಿ ದಾನೇಂದ ಪಂಡದ ನಿಕಲು ತೆರಿಯೋಡು ಯಾನ ಇತ್ತನಡೆ ಮುಟ್ಟ ತೊಂದರೆಜ್ಜಿ ಮಗ ಯಾನ ಪೊರ್ಲುಡು ತೂವನುವೆ ಆಂಡ ಎಲ್ಲ ಯಾನ ಸೈತೆಂದ ಅಂಡ ಎನ್ನಾತ ಪೊರ್ಲುಡು ಈ ಊರ್ದಕ್ಕಲು ನಿಕ್ಲೆನ್ ತೂವೇರು ಪನ್ಪುರನ್ ಚಿತ್ರನ ವಾ ವಿಶ್ವಾಸಲ ಎಂಕಿಜ್ಜಿ ಆಂಡ ಈ ಅಪ್ಪೆ ಮನಸ್ಸು ಗೊಂಜಿ ನೆಮ್ಮದಿ ಕೊರ್ಪುನನ್ ಚಿತ್ರನ ಬೇಲೆನೆ ನಿಕಲು ಮಲ್ತ್ರೋಡು ಮಗ ಅಪ್ಪೆ ಏನಿ ಮುಟ್ಟ ಎಂಕ್ಲೊಟ್ಟಿಗೆ ಗಡಂಗ್ ಬರೊಂದಿತ್ತಾರತಿ ಪ್ರಾಯೋಡು ಎಲ್ಲಿಯೇ ಅಂಡಲ ಎಂಕ್ಲೆಗೆ ಕಲ್ಪುನಂಚಿನ ವಿಷಯನೇ ತೆರಿಪಾಯಿ ಅಪ್ಪ ಈ ನೀಡ್ದು ಬುಕ್ಕ ಗಡಂಗ ಗೀರ್ ಬರೊಚ್ಚಿ ಯಾನಲ ಅನ್ನೆಲ್ಲ ಬಿಯಲ ಕಡ್ಡಿ ಅನ್ಕೊಳೋದು ಬೇರೆ ಮಲ್ತದೆ ತಿಕ್ಕಿನ ಪಣ್ಣ ಅನ್ಕೊಂಡು ತೀರ್ದ ಕೊರ್ಪಾಪೆ ಈರಿ ಎಂಚಿನೇ ಬಲ್ಲಮ್ಮ ಈರಿ ಪಣ್ಣ ಒಂಜಿ ಸತ್ಯ ಬದುಕೆರ ಕಲ್ಪೊಂದು ಮನಸ್ಸಿತ್ತನಾಗಿ ಏತಿ ಎಲ್ಲಿಯಡೆಲ್ಲ ಕಲ್ಪೆರ ಉಂಡು ಪನ್ಪಣೆ ನಿಂಬೇನೆ ಸಾಕ್ಷಿ ಅವು ಕೆಲವೇರೆ ಕೊಂಚ ಮಂಡೆಡುಣ್ಣು ಮಗ ಯಾನ ಕಲ್ತದಾತಂಡು ಯಾನ ನನ್ನದಾಲ ಕಲ್ಪರಜ್ಜಿ ಪೊಕ್ಕಡೆ ಪ್ರಪಂಚೋಗು ಬತ್ತನಂಚಿತನ ಪ್ರತಿ ಊರಿಲ ನಮ್ಮದು ಏತು ಎಲ್ಲಿಯ ಜೋಕಲಿಡಲ್ಲ ಕಲ್ಪರ ಉಂಡೆ ಒಂಜಿ ವಿಷಯಪ್ಪೆ ಈ ಏತು ಮಲ್ಲ ಸಂಗತಿಲ ಸೈನಾಡೆ ಮುಟ್ಟ ಕಲ್ಪಿಯರ ಪುಣ್ಯದ್ದಿ ಏತ್ ಮಲ್ಲ ಜನ ಅಂಡಲ್ಲ ಒಂಜಿ ಕಲ್ಪೆರ ಬಾಕಿ ಪುಣ್ಯತೆ ಸೈನಾಗ ಸೈ ಪುಣ್ಯನ ಕಲ್ಪುಣ್ಯ ತಾನಿ ಅಯ್ಯ ನಮ್ಮನ್ನು ಕೆರ್ನಿಯಮ್ಮ ಬೊಕ್ಕ ನಿಕ್ಕ ನೆರ್ದೆ ಅಂಕ್ಲೆನ್ ಕೆರ್ತೋಲಿತ್ತಂದೆ ಆಂಡತ ಇದು ಎಂಚಿನ ನಾಡು ನಂಕೊಂಜಿ ಹೊಸ ಪಾಟನ್ನು ಕಲ್ಪಾಯಿನ ಇಂಬ್ಯಾನ್ ನಮ್ಮ ಮೆಚ್ಚೋಡು ಅಪಗ ಬದುಕೆರ ಕಲ್ಪಾಯಿನ ಎಲ್ಲ ಒಂಜಿ ನಮ್ಮನೆ ಗುರು ಪಂಪಿನಾಡೆಗ್ ನಮ್ಮಂದೆನ್ನು ಮುಗಿತದು ಪೋಯ ಒಂದೇನು ಮುಗಿತದು ಓಪನತ್ತು ಸುರೂಕು ಬೆದ್ರಾಬೋದು ಕಲಿ ಮಾಡ್ದು బెదరాపిదన్నత నీకు సాది వస్తున్న బెదరా లొకేషన్ కడపడా ನಮ್ಮ ಲೊಕೇಶನ್ ಕಡಪುಡ ಒಟ್ಟು ಲೋಕೇಶ್ ಏರ್ ನಿನ್ನ ಅಮ್ಮೆ ಲೋಕೇಶ್ ಎತ್ತ ಈರೇ ಗೊತ್ತು ಅಮ್ಮೆ ಈರೈನ್ ಬಂದ್ಪುಣ್ಣ ಲೋಕೇಶ್ ಇದೆ ನಮ್ಮನೆ ಬಣ್ಣ ಮಾರ ಒಟ್ಟುಗು ನಮ್ಮನೆ ಉಳ್ಳತ್ತ ಪೋಯಪ್ಪಾಗ ಈ ಎದುರು ಬರುವಿರೂರುಗು ಮಾದನ ಸೇರುವುದು ಇಲೆ ಕೊರ್ಪಿ ಪಲ್ಪಿ ಭಾಷಣ ಹೆಚ್ಚಿನ ಮರ ಸುರುಮಲ್ಪರ ಪನ್ಪುಲ್ಲ ಆಯ್ನೆ ಉಂತವರ ಪನ್ಪುಲ್ಲ ಮಂಡೆ ಸಮಜ್ಜ ಯಾನ್ ತುಂಬೆ ಆಯ್ ಉಂತಾಲೆ ಅಂದ್ರೆ ತೀರಾ ತುಂಬೆರಂಡೆ ಯಾನ್ ತುಂಬೆ ಈ ತುಂಬೊರ್ಚು ಮಾರೆ ಅಪ್ಪೆ ಇದೆ ಅಪ್ಪೆ ಹಿಂದಿಯ ಸಾದಿರ್ತಿಕ್ಕೇನಾ ನಮ್ಮ ಮಂಡೆ ಕಲಿತ ಕಡ್ಡಿ ಅಂದಿಯನಾ ಅನ್ನ ಮಾರ್ಯಾ ಇಂಚ ತುಂಬೊಂದ್ ಬತ್ತಾನ ಎಂಕೊಂಜಿ ಕತೆ ನೆನಪೈನ ತಪ್ಪೆ ಇಡೀ ಪ್ರಸಂಗ ಕತೆ ಮನ್ಪುಡಂಜಿಂಡು ಬೇತಿ ಇಸೆ ನಿತಿ ಪೋಯ್ನ ಇದೆಯಲ್ಲ ನಮ್ಮ ಊರಿನ ಆಟೋಡ್ ಪೋಯತಾ ಅಯ್ಯೋ ಆಟೋಗೆ ಬರ್ತಾನೆ ಆಟೋಗೆ ಪೋಯತಾ ಆಟೋಡೊಂಜಿ ಕತೆ ಎತ್ತಿಂಡು ಹೊರಗಜ್ಜನ ಅಜ್ಜ ಅಜ್ಜ ಹೊರಗಜ್ಜ ಇಟ್ಲಂಚನೆತ ಮುಕುಳು ಸಾದಿರೆ ಪೋನಾಗ ಒಂಜಿ ಬಾಳೆ ತಿಕ್ಕುನು ಮಂಡೆಗ್ ತೆರಿಯದ ಕುಂಟುನ್ ತುತ್ತವನು ಮಂಡೆಗ್ ಕಡ್ಡೆ ದಿಪ್ಪುನು ಕಾಲಿಮಾತ ಉರ್ಕರ್ನು ಲೆತೊಂಪೋಪುನು ಆಯ ಬುಕ್ಕ ಮಲ್ಲ ಕಾರ್ಮಿಕ ದಯಪುನು ಕೊರಗಜ್ಜನ ಕತೆ ಅಣ್ಣ ಈ ಇಂಬಿಯನ ನಮ್ಮನ್ನ ಇಲ್ಲಡೆಲೆ ತುಂಬೋದು ಇಂಬೇಡ ಕಲಿ ತುಂಬಾದು ಇಂಬಿಯನ ಅಲ್ಪ ಬತ್ತದು ಒಂಜ ಕೊಂಜರೆ ಮಲ್ತೆನ ಕುಟ ನಮ್ಮ ದಾದ ಅನ್ಪುನು ನನೊಂಜಿಕೇನು ಒಂಜ ಅಂಚಾಂಡೆ ಅಣ್ಣ ಎಲ್ಲಿಯ ತಂಬಿಯನ್ನ ಮಾಡ್ದು ಇಂಬಿಯನೇ ಈ ಕಡ್ಡಿಯ ತುಂಬೊಂದು ಪೋನಾಗ ಏರ್ಲ ತೂಂಡ ದಾನೆ ಬನ್ನಿರು ಸಾದಿಡು ಮಲ್ಲರಡ್ಡು ಗೋಣನಕುಳುಲ್ಲ ಎಲ್ಲಿ ಆಡ ತುಂಬಾದೇರಿಂದು
ಎಂಕ ಕೊರಗಜ್ಜೆನೇ ಬುದ್ಧಿ ಕೊರಂದು ಎನ್ನಿ ಬ್ಯಾನೆ ಯಾನೇ ತುಮೋನು ಅಪ್ಪೆ ಓ ಅಣ್ಣ ಇತ್ತಲ್ಲ ಜ್ಞಾನೋದಯ ಆಂಡ ತನಿಕ್ ನೀ ನಾನು ಕೊರಗಜ್ಜೆನೇ ಸರಿ ಮಲ್ಪಡತಿ ಎಂಕ್ಲಿಡ್ದು ಬಲ್ಲಿ ಆವಪ್ಪಾಗ ಈ ಜನ್ಮೋಡು ಸರಿಯಾ ಪೂಜ ಸುಧಾರಿಜ ನೆನ್ನಿದಿತ್ತ ಮಗ ಮಲ್ಲೆಜ ಆ ಬಾಲೆನೆ ಒಂಜಿ ಅಜ್ಜನ ರೂಪೋಡು ಬತ್ತದಾನ್ಲ ಎಂಚಿನ ಮಂಡ್ಯಗ್ ದೀಲೆ ಮಂಡ್ಯಗ್ ಕಡ್ಜಾಡ್ದಿಲೆ ಒಬ್ಬ ಆಯ್ ತುಂಬೆ ಬೆಚ್ಚೋಡ್ಲಿ ಮರ್ಲಿ ಆತೊಂದಿದ್ದೇನೆ ಮೆಲ್ಲ ಅಮ್ಮ ಮೆಲ್ಲ ನನ್ನ ಚೆರಿಯ ಬೋರ್ಡ್ ಇಜ್ಜಿ ಮಗ ಕಾಲಿ ಮಂಡ್ಯ ದಿವ ಕಾಲಿ ಮಂಡ್ಯಗೆ ದಿಂಡಯ್ಯರ್ ಇರ್ನ ಅಹಂಕಾರೋಗು ತೆರಿಯದಿಲಿ ಬರ್ಚನೆ ಯಾನೆ ತುಂಬೆ ಬರ್ಚನ್ನ ತುಂಬಿಡ್ರಲ್ಲ ಎಂಕು ಬೇಲೆ ಬೋಡು ಯಾನೆ ಓ ಅಣ್ಣ ಪುಣ್ಯಾತ್ಮ ಬಾಲೆ ಆಯ್ ಒತ್ತೊಂಡನೆ ಪುಣ್ಯೋಟಣ್ಣ ಹೊರ ಕೊಟ್ರೆ ಎಂಬಿಯಾ ಎಂಕ್ ಮನಸಾಪುನ್ನೇ ಬಾರಿ ಬಂಗ ಮಾರ್ಯ ನನತೆ ಮನಸ್ಸು ತಿರ್ಗಿಡ್ನಾಡ ಒಂಜ ಕೊಂಜರೆ ಅವು ಅಪಗಂಡೀರ ತುಂಬಲೆ ನೀಡ್ರಲ್ಲ ಎಲ್ಲ ಒಬ್ಬ ನೀರ್ಲ ಈತ ತುಂಡೊಂಡ ಅವು ಪುಟ್ಟಿ ಬೊಕ್ಕ ತೆರ್ಪಂದ ಅಭ್ಯಾಸ ಆತ ನಿಕ್ಕಲ ಒಬ್ಬ ಅಡ್ಲೆ ಕಾಲೆ ಪುಚ್ಚೆಗೆ ಇರ್ತಾನ ಈ ಹೆಚ್ಚಿನ ದೇವರೆನ್ ತುಂಬುದು ನಮ್ಮ ದುಣ್ಣೊಂಡು ಪೋಯಿ ಉತ್ತರ ಅಮ್ಮಮ್ಮ ಚೂರುತ್ತಿಲೆ ನಮ್ಮಂಚೂರು ಕಷ್ಟ ಸುಖ ಮಾತಿರ್ತಾನೆ ಮರ್ಲ ದುಣ್ಣಾಪುರ ಪೋಯಿ ಹೋಗ್ಬಾ ಚಲಿಸುವ ಜಲದಲ್ಲಿ ಮತ್ಸನಿಗ ತೋದಯ್ಯತ್ತ ಚಲಿಸುವ ಜಲದಲ್ಲಿ ಮತ್ಸನಿಗೆ ಗಿರಿಯ ಬೆನಲಿ ಪೊತ್ತ ಕೂರ್ಮನಿಗೆ ಧರೆಯನ್ನು ಧರಿಸಿದ ವರಗವತಾರಗೆ ತರಳನ ಕಾಯ್ದ ಶ್ರೀ ನರಸಿಂಹಗೆ ಧರೆಯನ್ನು ಧರಿಸಿದ ವರಗವತಾರಗೆ ತರಳನ ಕಾಯ್ದ ಶ್ರೀ ನರಸಿಂಹಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಭದ್ರಂ ಶುಭ ಮಂಗಳಂ ಕರುದಳು ಬರಟು ಪಾದ ಕುಶದಾರಿಗೆ ಹರುಷದಿ ಬಕುತರ ಪೊರೆವ ಬಗೆ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದ ವಾಕ್ಯ ಗಣಪಗೆ